ಹರೇ ಕೃಷ್ಣ ಹರೇ ಕೃಷ್ಣ ವೇ ಮಾತರಿಗಳಂಚದ ಎಲ್ಲೆ ಬರ್ಪುನ ಏಕಾದಶಿತ ಪುದರೆ ಪದ್ಮಿನಿ ಏಕಾದಶಿ ಅವೇ ಅಂಚದ ನೆತ್ತ ಮಹಿಮೆ ಬರ್ಪುಂಡು ಸ್ಕಂದ ಪುರಾಣಲ ಪನ್ಪುಂಡು ಅಂಚನೆ ಪದ್ಮ ಪುರಾಣಲ ಪನ್ಪುಂಡು ಅಂಚದ ನಮ್ಮ ಇನಿ ತೂಪುನ ಈ ಮಹಿಮೆ ಸ್ಕಂದ ಪುರಾಣ ಭಾರಿ ವಿಸ್ತಾರವಾಗಿ ತೆರಿಪಾಗುದು ಮಸ್ತ್ ವಿಷಯ ಪನ್ಪೇರ್ ಅಂಚದ ಒಂದು ಸೂತ ಗೋಸ್ವಾಮಿ ಶೌನಕಾದ್ರಿ ಇಷ್ಣಕ್ಲ ನಡುಟು ಸಂಭಾಷಣೆ ನಡ್ತೊಂದು ಅಂಚದ ಸೂತ ಗೋಸ್ವಾಮಿ ಪನ್ಪೆರ್ ವರ ಯುಧಿಷ್ಠಿರ ಮಹಾರಾಜರು ಪ್ರಶ್ನೆ ಮಂತರಿಗೆ ಏಡ ಭಗವಾನ್ ಶ್ರೀಕೃಷ್ಣನ್ ದಾದಾ ಪಂಡ ಪ್ರಶ್ನೆ ಮಂತರಿಗೆ ಓ ಜನಾರ್ದನ ಅಧಿಕ ಮಾಸದ ಶುಕ್ಲ ಪಕ್ಷಡ್ ಬರ್ಪುನ ಏಕಾದಶಿತ ಪುದರೆಂಚಿನ ಐನ ಆಚರಿಸವನ ಸರಿಯಾಯಿನ ವಿಧಿ ವಿಧಾನ ಎಂಚಿನ ದೈದೀದ್ ಇದನ್ನು ಪೂರೆಲ್ಲ ಎಂಕ್ ವಿವರಿಸದು ಪನ್ಲೇನು ಬಾರಿ ಕೊಂಡುದ ಪ್ರಶ್ನೆನ ಯುಧಿಷ್ಠಿರ ಮಹಾರಾಜರು ಕೃಷ್ಣ ಭಗವಂತದ ಕೇಂದ್ರ ಐಕ್ ಕೃಷ್ಣ ಭಗವಂತ ಪನೊಂದು ದಾದು ಪಂತು ತೊಲೆ ದೇವೋತ್ತಮ ಪರಮ ಪುರುಷನಾಯನ ಶ್ರೀಕೃಷ್ಣ ಇಂಚ ಉತ್ತರ ಕೊರೆಯರಿ ಓ ಪಾಂಡವ ಅಧಿಕ ಮಾಸದ ಶುಕ್ಲ ಪಕ್ಷಡ್ ಬರ್ಪುನ ಪುಣ್ಯದಾಯಕವಾಯಿನ ಆ ಏಕಾದಶಿನ ಪದ್ಮಿನಿ ಏಕಾದಶಿ ಪಂಡದ ಲೆಪ್ಪರಾಪುಂಡು ಇದು ಅತ್ಯಂತ ಮಂಗಳಕರವಾಯಿನ ಮಹತ್ತರವಾಯಿನ ದೃಢ ಸಂಕಲ್ಪ ఒక ಶ್ರದ್ಧೆರ್ದು ಇದನ್ನು ಆಚರಿಸವನ ಅದೃಷ್ಟವಂತ ಜೀವಾತ್ಮ ಎನ್ನ ವೈಯಕ್ತಿಕ ಧಾಮಗ ಪಂಡ ಗೋಲೋಕಗ ಪಿರ ತಿರುಗದು ಪೋಪೇ ತುಲೆ ಮಸ್ತ್ ರಹಸ್ಯವಾದ ವಿಷಯನು ಭಗವಂತ ಪಂಪೇರು ಮತ್ತೆ ದೂರ ಪೋಪೇರಿಗೆ ಏರು ಅತ್ಯಂತ ಮಂಗಲಕರವಾಯಿನ ಅಂಚ ದೃಢ ಸಂಕಲ್ಪ ಶ್ರದ್ಧೆರ್ದು ಆಚರಿಸವನು ಅದೇ ದೃಢ ಸಂಕಲ್ಪ ಎಂಚ ಬರ್ಪುಣ ಮಹಾತ್ಮೆ ಕೇಂದ್ರ ಶ್ರದ್ಧೆ ಬರ್ತದೆ ಆ ಏಕಾದಶಿ ಪತ್ತನಗಳು ಎತ್ತೊಂಜಿ ಶ್ರೇಷ್ಠವಾಗಿ ಮಾತೆಲ್ಲ ಬರ್ತವೆ ಏಕಾದಶಿ ನೇರ್ಲ ಬಿಟ್ರೆ ಜಂದು ದಾದವ್ ಅನ್ಕೊಂಡು ನಮ್ಮ ದೇವೇರ್ನ ಲೋಕಗಳು ಎತ್ತೊಂದ್ಕೊಂಡು ಅಂಜದ್ ಭಗವಂತ ಪಂಪೇರು ಈ ಅಧಿಕ ಮಾಸದ ಏಕಾದಶಿ ಪಾಪಲೇನ ನಾಶ ಮನ್ಕೊನೇಟು ಎನ್ನಾತೇ ಶಕ್ತಿಶಾಲಿಯಾದುಂಡು ರಹಸ್ಯ ವಿಷಯಾన్ని ಭಗವಂತ ಪಂಪು ಭಗವಂತನಾತೆ ಶಕ್ತಿಶಾಲಿಯಾದುಂಡು ಅಂಚದ ನಾಲ್ ಮೋಣೆ ಇತ್ತನ ಬ್ರಹ್ಮ ದೇವೆರ್ಲ ನೆತ್ತ ಮಹಿಮೆನು ಪೂರ್ಣವಾದ ಅರೆಗೂ ಪನೆರೆ ಸಾಧ್ಯ ಇಜ್ಜಿ ಅಂತ ನಾಲ್ ಮೋಣೆ ಇತ್ತನ ಬ್ರಹ್ಮಾಜಿಗೆ ಪನೇರ ಅಪ್ಪನಿಗೆ ಸಾಮಾನ್ಯ ವ್ಯಕ್ತಿ ಇಂಚ ಪನೇರ ಸಾಧ್ಯ ಆತ್ತು ಮಹಿಮೆ ಹಿಡ್ದುಕೊಂಡು ಇದಕ್ಕೋಸ್ಕರ ದೇವರೇ ಪನಗುಲ್ಲೆ ಅಂಚದ ಪನ್ಪೆರ ಭಗವಂತ ನಮಕ್ ಸುಮಾರು ಕಾಲದ ದುಂಬು ಬ್ರಹ್ಮ ದೇವರ ಮುಕ್ತಿ ಕೊರ್ಪುನ ಪಾಪ ಹರವಾಯಿನ ಈ ಏಕಾದಶಿತ ಮಹಿಮೆದ ಬಗ್ಗೆ ನಾರದೇರಿಗೆ ತೆರಿಪಾದಿತ್ತರಿಗೆ ಅಂಚದ ಐನ್ ಪನೊಂದು ಪೋಪೇರು ಯುಧಿಷ್ಠಿರನ ಈ ಪ್ರಶ್ನೆ ಹಿಡ್ದು ಪಂಡ ಯುಧಿಷ್ಠಿರ ಈ ಪ್ರಶ್ನೆಗೆ ಏನ್ ಹಿಡ್ದವರ ಏರೇ ಕ್ವಶನ್ ಭಗವಂತಗ ಬಾರಿ ಖುಷಿ ಮತ್ತೆ ಎತ್ತೆಡ್ಡೆ ಪ್ರಶ್ನೆ ಕೇಂದ್ರ ಇತ್ತಾರ ಪ್ರಶ್ನೆ ಕೇಂದ್ರ ನಮಕ್ ಮಾಸರಿಲ್ಲ ತಿಕ್ಕೊಂಡು ಅಂಚದ ಈ ಮಧುರವಾಯಿನ ಪಾತಿರಿಯರಿಗೆ ಭಗವಂತ ಎರಡ ಯುಧಿಷ್ಠಿರಾಡ ಪಂಡರಿಗೆ ಓ ರಾಜ ಮಹಾನ್ ಮುನಿ ನಕ್ಲೆಗ್ಲ ಮನ್ಪೆರೆ ಅಪರೂಪವಾಯಿನ ಈ ಪದ್ಮಿನಿ ಏಕಾದಶಿತ ಉಪವಾಸದ ವಿಧಿ ವಿಧಾನ ನಾನು ವಿವರಿಸವೆ ದಯದೀದ್ ಗಮನ ಕೊಡ್ದುಕೇನ್ಲ ಅಂಚ ನಮ್ಮ ಧ್ಯಾನ ಕೊಡ್ದುಕೇನು ಅವೇ ಒಂದೊಂದು ಇಂಚಿನ ಏಕಾದಶಿ ಅದೇ ಅಧಿಕ ಮಾಸಡ್ ಬಂತು ಅಧಿಕ ಮಾಸ ಅದೇ ಆಯ್ತಾ ಅಧಿಕ ಇನ್ನಿನ ಮತ್ತು ಅಧಿಕ ಮಾಸದ ಮಹಿಮೆಲ್ಲ ಅಂಚೆನೆ ನಾರದೀಯ ಬೃಹನ್ ನಾರದೀಯ ಪುರಾಣತೆ ಸುಮಾರು ಅಧ್ಯಾಯಲೇಡು ವಿವರಿಸೋದು ಸುಮಾರು 5 ಅಧ್ಯಾಯ ಓದುದಾಂಡು ಅದೇ ಮಾತಲ್ಲಿ ಗೊತ್ತಾನೆ ಎತ್ತು ಮಹಿಮೆ ಹಿಡಿದು ಕೊಡ್ನಿ ಅಧಿಕ ಮಾಸ ಪೂರ ಅಧಿಕ ಅದಕ್ಕೋಸ್ಕರ ಅತ್ತೊಂದು ಶ್ರೇಷ್ಠವಾಯಿನ ಮಾಸಡ್ ಬರ್ಪುನ ಏಕಾದಶಿ ಅಂಚದ ಏರ್ಲ ಮಿಸ್ ಮನ್ಪರವಲ್ಲಿ ಅವೇ ಆತೆಲ್ಲ ಆಯ್ನಾತ್ ಜನಕ್ಲೆ ಪನು ಎಂತ ಬಗ್ಗೆ ತೆರಿಪಾಡವೆ ಏಕಾದಶಿ ಪತ್ತರ ಪನ್ನು ಅಂಚದ ಭಗವಂತ ಪನೊಂದುಲ್ಲೇರು ದಯದೀದ್ ಗಮನ ಕೊಡ್ದು ಕೇಳಿ ಯುಧಿಷ್ಠಿರ ಅಂಚದ ಭಗವಂತ ಪನ್ಪೆರು ಒರಿಯ ಭಕ್ತೆ ಏಕಾದಶಿತ ಪಿರೌದ ದಿನವಾಯಿನ ದಶಮಿದಾನೆ
ತನ್ನ ಉಪವಾಸದ ಪೂರ್ವ ಸಿದ್ಧತೆನ ಆರಂಭಿಸೋಡು ಅಂದ್ರೆ ಇನ್ನೇ ರೆಡಿ ಆವಡು. ಅಂಚದ ಕೆಲವು ವಿಷಯ ಮಲ್ಪ ಪನ್ಪೇರು. ದಶಮಿದ ದಿನ ಉರ್ದುದ ಬೇಳೆ, ಕಡಲೆ, ಪಾಲಕ್ ಸೊಪ್ಪು, ಜೇನುತುಪ್ಪ ಬೊಕ್ಕ ಕಡಲ್ದ ಉಪ್ಪುನು ಸೇವಿಸಾರೆ ಬಲ್ಲಿ. ಅಂಚೆನೆ ಬೇತಕಲ ಇಲ್ಲಡ್ ಇಜಿನ ಆ ನೆತ್ತ ಕಂಜಿದ ಪಾತ್ರಡು ಇಟ್ಟು ನಮ್ಮದು ಅದು ಮನ್ಪೆರೆ ಬಲ್ಲಿ ವನಸ್ ಮನ್ಪೆರೆ ಬಲ್ಲಿ ಅಂಚದು ಪಣಿ ನಿಯಮ ಉಂಡು ನಮ್ಮ ಯಾಪಲಕ್ಕೆ ಏನ್ ಬಾ ಈ ವಿಷಯ ಬೇತೆ ನೆಟ್ಲ ಬರ್ಕೊಂಡು. ಅಂಚದು ಎನ್ನ ವಿಷಯನ ವರ್ಜಿಸವಳು. ಅಂಚದ ದಶಮಿದ ದಿನ ಖಾಲಿ ಒಂಜಿ ಸಾರಿ ಮಾತ್ರ ವನಸ್ ಮನ್ಪೊಡು, ನೆಲತ್ತ ಮಿತ್ತು ಜೆಪ್ಪೊಡು, ಒಕ್ಕ ಬ್ರಹ್ಮಚರ್ಯನ ಪಾಲಿಸವಳು. ಅಂಚದು ನೆಲತ್ತ ಮಿತ್ತು ಜೆಪ್ಪೊಡು ಅಂತ ಅನ್ಪೇರು ಬಣ್ಣ ಜೆತ್ತನೆ ಎಡ್ಡೆ ಬೊಕ್ಕ ಬ್ರಹ್ಮಚರಿ ಅತೆ ಸ್ತ್ರೀ ಸಂಘ ಮನ್ಪೆರೆ ಬಲ್ಲಿ. ದಶಮಿ, ಏಕಾದಶಿ, ದ್ವಾದಶಿ ಮೂಜಿ ದಿನ ಅವೇ ಅಂಚದ ಭಗವಂತ ಪನ್ಪೇರು. ಐದು ಬೊಕ್ಕ ಪೂರ ವಿವರವಾದ ಪನೊಂದುಲ್ಲೇರು ದಾದ ಮನ್ಪೋಡು ಅಣ್ಣ. ದಶಮಿ, ಏಕಾದಶಿ, ದ್ವಾದಶಿ ಇಂಚ ಪತ್ತೋಡು ಭಾರಿ ವಿವರವಾದ ನಮಕ್ ಉಂಟ. ಅಂಚದ ಏಕಾದಶಿ ದಿನ ತಾನಿ ಇಂದಿತ್ತ ನಮ್ಮ ಮನ್ಪೋಡ ಎಲ್ಲ ಕಾಣೆ ಅವೇನ್ ಬಾರಿ ಕೊಂಡು ಪನ್ಪೋಡು. ಅವೇ ಏಕಾದಶಿ ದಿನತ್ತಾನಿ ಭಕ್ತೆ ಬೊಲ್ಪುಗು ಬೇಗ ಲಕ್ಕೊಡು, ಆಂಡ ಕೂಳಿದೆಕ್ಕೆರೆ ಬಲ್ಲಿ, ದಂತದಾವನ ಮನ್ಪೆರೆ ಬಲ್ಲಿ. ಕೂಳಿದೆಕ್ಕೆರೆ ಬಲ್ಲಿ ಪಂಡ ಅವೆ ಪೇಸ್ಟ್ ಇಂಚಿನ ಮತ್ತೆ ಯೂಸ್ ಮನ್ಪೆರೆ ಬಲ್ಲಿ. ಅಂಚದು ಕೂಲಿ ದೆಕ್ಕುಂಡಲ್ಲ ಕುಕ್ಕುದ ಇರೆ ಗೋಂಕುದ ಇರೆ ತುಂಬದ ಕಾಲಡು ಮತ್ತೆ ಮಂತುಂಟು ಇತ್ತ ಮತ್ತೆ ಅದೇ ಬೊಕ್ಕ ಹೆಚ್ಚಿನ ಪಂಡ ಈ ನಮ್ಮ ನೀಮು ಮತ್ತೆ ಕೈ ಬೇವುದ ಗಡ್ಡಿ ಐಟ್ ಮಾತ ದೆಕ್ಕೋದು. ಅಂಚದ ಈ ಪೇಸ್ಟ್ ಅವು ಮತ್ತೆ ಯೂಸ್ ಮಾಡ್ತಾರೆ. ಐದು ಬೊಕ್ಕ ಸಾಧ್ಯ ಅಂಡ ಪುಣ್ಯಕ್ಷೇತ್ರಡ್ ಸಂಪೂರ್ಣವಾದ ಸ್ನಾನ ಮನ್ಪೊಡು. ಎಡ್ಡೆ ಪುಣ್ಯ ನದಿಗಳು ಕ್ಷೇತ್ರ ಅಂಚಿನ ಜಾಗ ಮಾತ್ರ ದಾದ ಮೀಯೋಡು. ಬೊಕ್ಕ ವೇದದ ಪವಿತ್ರ ಮಂತ್ರಳೇನು ಪಠನ ಮಂತೊಂದು ಅದೇ ಶಾಸ್ತ್ರದ ಮಂತ್ರ ಅದೇ ಅಟ್ಲೀಸ್ಟ್ ದಾಲ ಐದಿಂದ ಓಮ ಪವಿತ್ರ ಪವಿತ್ರೋ ವಾ ಸರ್ವಾವಸ್ಥಾಗತೋಪಿ ವಾ ಯಾ ಸ್ಮರೇತ್ ಪುಂಡರೀಕಾಕ್ಷಂ ಸಾಭಾಯಾಭ್ಯಾಂತರ ಶುಚಿಹಿ. ಶುದ್ಧೀಕರಣ ಅಂಚದ್ ಪೆತ್ತದ ಅಂಬಿ, ಜೇಡಿ ಮಣ್ಣು, ಎನ್ಮೆದ ಪೇಸ್ಟ್, ಕುಶ ಪಂತಿ, ದರ್ಬೆ, ಬೊಕ್ಕ ನೆಲ್ಲಿಕಾಯಿ, ಬೊಕ್ಕ ಫ್ರೂಟ್ಸ್ ದ ಪೌಡರ್ ಇದೇನು ದೇಹಗ ಲೇಪನ ಮಂತ್ ದೇಹಕ್ಕೆ ಮುಟ್ಟ ಓಡು ಪಣ ಅಂಚೆ ಮೀಯೋಡು ಅಂಚೆ ಪಂಪೇರು. ಅಲ್ಪ ಭಗವಂತ ಐದು ಬೊಕ್ಕ ಭಕ್ತೆ ಅಂಚ ಪೂಜಿದ್ ಕುಡರ ಸಂಪೂರ್ಣವಾದ ಸ್ನಾನ ಮನ್ಪೊಡು ಇಂಚ ಮೀಯೋಡು. ಅದೇ ಎನ್ಮೆ ಮತ ನಮ್ಮ ತುಪ್ಪ ಅಂಚದ ಅಮಲಕ್ಕಿ ಪಂಡ ನೆಲ್ಲಿಕಾಯ್ದ ಪುಡಿ ಐನು ಪಾಡ್ದು ನೀಪುಣ ಮತ ಭಾರಿ ಆಯ್ತು ಮೈಮೆಲ್ಲ ನಮ್ಮ ತೂಕ. ಅಂಬಿ, ಜೇಡಿ ಮಣ್ಣು, ಎಣ್ಣೆ ಮತ್ತೆ ಪೂರ ನಮಗ್ ಗೊತ್ತು. ಅಂಚದ್ ಮೀಯೋಡು ಈ ತೀರ್ಥದ ಪ್ರಾರ್ಥನೆಯನ್ನು ಪಠಿಸೋಡು. ಶ್ಲೋಕನೆ ಉಂಡು ಅಂಚದು ಓ ಪವಿತ್ರವಾಯಿನ ಮಣ್ಣೆ, ಈ ಬ್ರಹ್ಮದೇವನೆರ್ದು ಸೃಷ್ಟಿ ಆಯ್ನಾಲು, ಕಶ್ಯಪ ಮುನಿಲೆರ್ದು ಪವಿತ್ರ ಆಯ್ನಾರು, ಈ ವರಹ ಅವತಾರಡು ಶ್ರೀಕೃಷ್ಣ ದೆಸ್ತದ ಪತ್ನಾರು ಪಣ ಮಣ್ಣು ಅಂಚ ಅದೇ ಭೂದೇವಿ ಪಣ ವರಹ ರೂಪಿ ಭಗವಂತ ಅರೇನ್ ರಕ್ಷಣೆ ಮನ್ಪುನ. ಅಂಚದು ಈ ವೃತ್ತಿಕೆ ದಯದೀದ ಎನ್ನ ತರೆ ಕಣ್ಣು ಬಾಕಿದ ಅಂಗಳೇನು ಪೂರಲ ಪವಿತ್ರ ಮನ್ಪುಲ ಓ ಮಣ್ಣೆ. ಅಂಚದ್ ನಿಕ್ ಎನ್ನ ನಮಸ್ಕಾರಗಳು ಯಾನ ಪರಮ ಪುರುಷನಾಯನ ಶ್ರೀಹರಿನ ಆರಾಧಿಸರೆ ಅನುವಾಪುನಂಚಿನ ದಯದೀದ್ ಎನ್ನನ್ ಶುದ್ಧ ಮನ್ಪುಲ ಇಂಚ ಪ್ರಾರ್ಥನೆ ಎನ್ನನ್ ಶುದ್ಧ ಮನ್ಪುಲೆ. ಅಂಚದ್
ಅದು ಬೇತೆ ಬೇತೆ ಪಂಡ ಒಂಜೊಂಜೆ ಮಂತ್ರ ಪನ್ಪೆ ಅವೇ ಪಂಡ ಆತ ಮಲ್ಲ ಒಂದು ಚಾಪ್ಟರ್ ಅಂಚ ಮಂತ್ರ ಪಾಡಿ ಪಂಡ ಉಂಡತೆ ಚಾಪ್ಟರ್ ಮಸ್ತ್ ಮಲ್ಲ ಉಂಡು ಕಂಪ್ಲೀಟ್ ಮನ್ಕೊಂಡಿದ್ದೇನೆ ಅಂಚಂದು ಇತ್ತೆ ಮಣ್ಣದ ಪನ್ನೆ ಅರ್ಥ ಅರ್ಥ ಪಂಡಲ ಮಂತ್ರ ಪಂಡಿತ ಅರ್ಥ ಪಂಡಲ ಹಾಕೊಂಡು ಬೊಕ್ಕ ಇತ್ತೆ ಒಂದು ಮಣ್ಣು ಪೂಜಿದು ನಮ್ಮ ಮೀಪು ನಾಡಿ ಇಂಚ ಪನೋಡು ಇತ್ತೆ ಅಂಬಿ ಪೂಜಿದು ಮೀಪು ನಾಡಿ ಓ ಗೋಮಯ ಅದೇ ಅಂಬಿಗೆ ಗೋಮಯ ಅಂತ ಪನ್ಪ ಅಂಬಿ ಈ ನಮ್ಮ ಜಗನ್ಮಾತೆ ಆಯ್ನ ಪೆತ್ತದ ಉದರಡ್ದು ಡೈರೆಕ್ಟ್ ಆದ್ ಬತ್ತನೇಡ್ದಾವರ ಪೆತ್ತದ ಬಂಜಿರ್ದು ಬತ್ತ ಅಂಬಿ ಅಂಚದ ಔಷಧಿದ ಬೊಕ್ಕ ನಂಜು ನಿರೋಧಕ ಆಂಟಿಸೆಪ್ಟಿಕ್ ಪ್ರಾಪರ್ಟಿ ಅಂಬಿಡ ಉಂಡು ಅಂಚದ ಈ ಇಡೀ ಪೃಥ್ವಿನೇ ಪವಿತ್ರ ಮನ್ಪುನಾಲೆ ದಯದೀದ್ ಎನ್ನ ನಮಸ್ಕಾರನ ಸ್ವೀಕಾರ ಮಂತುವಿ ಎನ್ನ ಶುದ್ಧ ಮನ್ಪುಗ ಅಂಚದ ನಮ್ಮ ಇಂದು ಅಂಬಿ ಪೂಜಿನಾಗ ಇದೇನ್ ಪನ್ನೋಡು ನೆಕ್ಸ್ಟ್ ನೆಲ್ಲಿಕಾಯ್ದ ಪೊಡಿ ಪೂಜುಂಡ ದಾದ ಪನ್ನೋಡು ಓ ನೆಲ್ಲಿಕಾಯಿ ಫಲ ನಿಕ್ ಎನ್ನ ಪ್ರಣಾಮುಲು ಈ ಬ್ರಹ್ಮದೇವನ ಲಾಲರಸರ್ದು ಜನ್ಮತಾಲ್ದ ಈ ಮೂಲಕ ನಿನ್ನ ಉಪಸ್ಥಿತಿಡ್ ಇಡೀ ಗ್ರಹಣೆ ಪವಿತ್ರ ಹಾಕೊಂಡು ದಯದೀದ್ ಎನ್ನ ಶಾರೀರಿಕ ಅಂಗಾಂಗಳೇನು ದೆತ್ತದ ಶುದ್ಧಿ ಮನ್ಕುಲ ಹಂಚ್ಕೊಂಡು ಬೊಕ್ಕ ನೆಕ್ಸ್ಟ್ ತುಲೆ ಇಂಚ ಮಂಡದ ನಮ್ಮ ಮೀಯೊಳಿಗೆ ಓ ಪರಮ ಪುರುಷ ವಿಷ್ಣುವೇ ಓ ದೇವದೇವನೇ ಓ ಬ್ರಹ್ಮಾಂಡದ ಒಡೆಯ ಓ ಶಂಖ ಚಕ್ರ ಗದಾ ಪದ್ಮಧಾರಿಯೇ ಪುರಾ ಪವಿತ್ರ ತೀರ್ಥ ಕ್ಷೇತ್ರಲೆಡ್ ಮೀಯರೆ ಎಂಕ್ ಅನುಗ್ರಹ ಮನ್ಕುಲ ಅದೇ ಅಂಚದ ನಮಕ್ ತೀರ್ಥಕ್ಷೇತ್ರ ಪೋಯರ್ ಆಯ್ಜಿಲ್ಲ ಇಲ್ಲಡ್ ಅದೇ ಗಂಗೆ ಚ ಯಮುನೆ ಚೈವ ಗೋದಾವರಿ ಸರಸ್ವತಿ ನರ್ಮದೆ ಸಿಂಧು ಕಾವೇರಿ ಜಲೆ ಅಸ್ಮಿನ್ ಸನ್ನಿಧಿಂ ಕುರು ಈ ಮಂತ್ರ ಪಂಡ ಆ ಪೂರ ನದಿ ನಮ್ಮ ಇಲ್ಲದ ಬಕೆಟ್ಗೆ ಬತ್ತು ಬಿಡ್ತಾರೆ ಮೀಪುನ ಜಾಗೆಗೆ ಬತ್ತು ಬಿಡ್ತಾರೆ ನಮಗ್ ಶುದ್ಧ ಮಂತ್ರ ಸ್ನಾನ ಪನ್ಪೇರು ಅಂಚದ್ ಈ ಶ್ರೇಷ್ಠ ಪ್ರಾರ್ಥನೆಯನ್ನು ಪಠಿಸೊಂದು ವರುಣ ದೇವನ ಮಂತ್ರನ ಜಪಿಸೊಂದು ಬೊಕ್ಕ ಗಂಗೆ ನದಿತ್ತ ದಂಡೆದ ಮಿತ್ತುಪುನ ಪುರಾ ತೀರ್ಥಕ್ಷೇತ್ರಗಳೇನು ಮನಸ್ಸಡೆ ಧ್ಯಾನ ಮಂತು ಅದೇ ನಮ್ಮ ಕಡೆ ಪೋಯರಾಯ್ಜಿನ ತೀರ್ಥಕ್ಷೇತ್ರದ ಧ್ಯಾನ ಮಂತನೆ ಯಾವುದು ಮುಲ್ಪ ಪನ್ಪೇರು ಭಗವಂತ ಸ್ಪಷ್ಟವಾದ ಬೊಕ್ಕ ಕೈತಲ್ ಉಪ್ಪುನ ಹೂವೇ ಜಲ ಮೂಲಡ್ ನೀವಲಿನ್ ತೋಡುದ ಸುದೇನ ಅದೇ ನದಿಯ ಓಲ್ ಕೈತಲ್ ಇತ್ತನೆ ಇಜಿನ ಬಾತ್ರೂಮ್ ಉಳೆ ಅವೇ ಬಕೆಟ್ ನೀರ್ ಪಾರ್ದು ಅಂಚದ್ ಐದು ಬೊಕ್ಕ ಓ ಯುಧಿಷ್ಠಿರ ಭಕ್ತೆ ತನ್ನ ದೇಹನ ಉಜ್ಜಿದ ದೆಕ್ಕುನ ಮೂಲಕ ತನ್ನ ಬಾಯಿ ಬೆರಿ ತಿಗಲೆ ತೋಳು ಸೊಂಟನ ಪೂರ ಶುದ್ಧೀಕರಣ ಮಾಡ್ಕೊಡಿ ಅಂಚದಂದು ಪಂಡ ಈ ಫಲಕ್ಕುನ ಪಿತಾಂಬರನ ಧರಿಸವನ ಬೊಕ್ಕ ಪುರಾ ಜೀವಿಲೆಗ ಆನಂದನ ಕೊರ್ಪುನ ಪರಮ ಪ್ರಭುನ ಆರಾಧನೆದ ಮುನ್ನುಡಿಯಾದ ಪಂಡ ದೇವರನ ಆರಾಧನೆ ಮನ್ಪೆರಗೋಸ್ಕರ ಇಂಚ ನಮ್ಮ ರೆಡಿ ಆಪು ಇಂಚ ಮನ್ಪುನೆಡ್ದು ಪಂಡ ಇಂಚ ನಮ್ಮ ಮಂತಂಡ ಇಂಚ ಮೀಯಾಂಡ ಆ ಭಕ್ತೆ ಪುರಾ ಆಯನ ಪಾಪ ನಾಶ ಆಪು ತರುವಾಯ ಆಯೆ ಪವಿತ್ರ ಗಾಯತ್ರಿ ಮಂತ್ರನ ಜಪಿಸೋರು ಪಂಡ ಏರು ಪಂಡ ದೀಕ್ಷೆಗೆ ತೊಂದೇರು ಅಂಚಿನಾಗ್ಲ ಗಾಯತ್ರಿ ಜಪ ಮನ್ಕೊಲಿ ಇಂಚಿನ ದೇವರ ನಾಮಸ್ಮರಣೆ ಮನ್ಕೊಲಿ ಅಂಚದ್ ಬೊಕ್ಕ ತನ್ನ ಪಿತೃ ನಕ್ಲಿಗೆ ತರ್ಪಣ ಕೊಡೋಡಿಗೆ ಐದು ಬೊಕ್ಕ ಭಾಗ್ಯ ದೇವತೆ ಆಯ್ನ ಲಕ್ಷ್ಮೀ ದೇವಿನ ಪತಿ ಆಯ್ನ ಶ್ರೀ ನಾರಾಯಣನ ಆರಾಧಿಸರೆ ವಿಷ್ಣು ದೇವಸ್ಥಾನನ ಪ್ರವೇಶ ಮನ್ಕೊಡು ಏಕಾದಶಿ ತಾನಿ ಕುಲೆ ಯಾಪಲ ಪಂಡ ಶಾಸ್ತ್ರ ಪನ್ಕೊಂಡು ಪಂಡ ಒಂಜಿ ವೈಷ್ಣವರಿಗೂ ಒಂಜಿ ಭಕ್ತರಿಗೂ ಪಂಡದಾದಗೆ ಯಾಪಲ ವಿಷ್ಣು ದೇವರನ ದರ್ಶನ ಮನ್ಪರೆ ದೇವಸ್ಥಾನ ಅಂಚದ್ ಪೋಯರ್ ಆಯ್ಜಿಂದ ಇಲ್ಲಾಡ ಅಂದ್ರು ಅವೇ ಅಂಚದ್ ನಮ್ಮ ದಾದ ಮನ್ಕೊಡು ದೇವರನ್ ಆರಾಧನೆ ಅಂಚದ್ ಪ್ರವೇಶಿಸೋಡು ಸಾಧ್ಯ ಆಂಡ ಕುಲೆ ಭಗವಂತ ಪನ್ಪೇರು ಸಾಧ್ಯ ಆಂಡ ಭಕ್ತೆ ಬಂಗಾರಡ್ದು ಶ್ರೀ ಶ್ರೀ ರಾಧಾ ಕೃಷ್ಣ ಇಜಿನ ಶಿವ ಪಾರ್ವತಿಯರ್ನ ಮೂರ್ತಿನ ಸಿದ್ಧ ಮಂತದ ಅಕ್ಲೆಗ್ ಸುಂದರವಾಯಿನ ಭಕ್ತಿ ಪೂರ್ವಕ ಆರಾಧನೆನ ಸಲ್ಲಿಸೋಡು
ಆಯೆ ತಾಮ್ರ ಇಜಿನ ಮಣ್ಣದ ಕಲಶಗ್ ಸುಗಂಧ ದ್ರವ್ಯೋಳು ಮಿಶ್ರಿತ ಪವಿತ್ರ ಜಲನ ಜಿಂಜಾವಡು ಐದು ಬೊಕ್ಕ ಆ ಕಲಶನ ಕುಂಟುದ ಮುಚ್ಚಲ ಅಂಚನೆ ಬಂಗಾರದ ಇಜಿನ ಬುಳ್ಳಿದ ಮುಚ್ಚಲಾಡ್ದು ಮುಚ್ಚೋಡು ಈ ರೀತಿಯಾದ ಆಸನನ ಸಿದ್ಧ ಮಂತದ ಐತ ಮಿತ್ತ ರಾಧಾಕೃಷ್ಣ ಇಜಿನ ಶಿವ ಪಾರ್ವತಿನ ಮೂರ್ತಿಲೇನು ಆರಾಧನೆಗೋಸ್ಕರ ಪ್ರತಿಷ್ಠಾಪಿಸೋಡು ಇಂಜ ಸುಮಾರು ತರೀಕನ ಮುಲ್ಪ ಪನ್ನೊಂದು ಸ್ಕಂದ ಪುರಾಣ ಅಂಜದ ಈ ಯುಗತ್ತ ಪ್ರಭಾವಡ್ದು ನಮಕ್ ಮನ್ಪೆರ ಸಾಧ್ಯ ಅವನು ಅವು ಆಂಡ ಭಗವಂತ ಪನ್ನೊಂದು ಲೇರ ಆಂಡ ಮನ್ಪೊಲಿ ಕಂಪಲ್ಸರಿ ಬಂದು ಯುಗತ್ತ ಈ ಕಲಿಯುಗಡ್ ಬಾರಿ ಬಂಗ ಇಂಚ ನಮ್ಮ ನಿಯಮ ಫಾಲೋ ಮಾಡ್ತಾರೆ ಅದೇ ಭಗವಂತ ಆಂಡ ಮನ್ಪೆರ ಬಂದ ಅಂಚದ ಬೊಕ್ಕ ಪನ್ನೊಂದು ಲೇರ ದೇವರೇತು ಕೃಪಾಲ್ ಅದೇ ನಮಕ್ ಮಸ್ತ್ ಆಪ್ಷನ್ ಕೊಡ್ತಾರೆ ಇಂಚ ಅಂತ್ಲೆ ಇಂಚ ಐದು ಇಂಚ ಮನ್ಪಲೆ ನಂಚುತ್ತುಲೆ ನೆಕ್ಸ್ಟ್ ಪನ್ಪೇರು ಭಗವಂತ ತನ್ನ ಸಾಮರ್ಥ್ಯಗ ಅನುಗುಣವಾದ ಪಂಡ ನಮ್ಮ ಕೆಪಾಸಿಟಿಗೆ ಅನುಗುಣವಾದ ಭಕ್ತೆ ಆ ಮೂರ್ತಿಲೆಗ್ ಸುಗಂಧಿತ ಧೂಪ ಪ್ರಕಾಶಮಾನವಾಯಿನ ನೈತ ದೀಪ ಚಂದನ ಕರ್ಪೂರ ಕಸ್ತೂರಿ ಕುಂಕುಮ ಬಾಕಿದ ಸುಗಂಧ ದ್ರವ್ಯಲೇನ ಅರ್ಪಿಸದು ಪೂಜೆ ಮನ್ಕೊಡು ಅಂಚಿನ ಬೊಲ್ದು ಕಮಲದಂಚಿನ ಆಯಾ ಕಾಲದ ಪರಿಮಳಯುಕ್ತವಾಯಿನ ಪೂಕ್ಲೇನ ఒక ಅತ್ಯಂತ ಪ್ರೀತಿರ್ದು ಸಿದ್ಧಪಡಿಸೈನ ನೈವೇದ್ಯನ ಅರ್ಪಿಸೋಡು ಅಂಚ ದೇವರೇನ್ ಕೊಲ್ಲುಡು ಎಲ್ಲ ಆರಾಧನೆ ಇಲ್ಲ ಅಂಚನೆ ಬಾಕಿ ದಿನತ್ತೆಲ್ಲ ಕತೆ ಎಲ್ಲೇ ಹೂ ಅದೇ ತುಳಸಿ ಅದೇ ಗಂಧ ಧೂಪ ದೀಪ ಅದೇ ಬಾರಿ ಪುಣ್ಯ ಗೌಜಿ ಗಮ್ಮತ್ ಏಕಾದಶಿ ಅದೇ ಅಂಚದ ಈ ವಿಶೇಷ ಏಕಾದಶಿ ತಾನಿ ಭಕ್ತೆ ಭಗವಂತನ ವಿಗ್ರಹದ ಎದುರು ಅತ್ಯಂತ ಆನಂದದ ನೃತ್ಯ ಮನ್ಕೊಡು ದೇವರನ ಎದುರು ಡ್ಯಾನ್ಸ್ ಮನ್ಕೊಡಿಗೆ ಕೀರ್ತನ ಪನ್ನೋಡಿಗೆ ಭಜನ ಪನ್ನೋಡಿ ಅಂಚದ ಒವೇ ಕಾರಣಗಳ ಪ್ರಜಲ್ಪ ಪಂಡ ಪ್ರಜಲ್ಪ ಪಂಡ ಟೈಮ್ ವೇಸ್ಟ್ ಮನ್ಕೊಡು ಪಟ್ಟಾಂಗ ಹಾಕುನಾ ಉಲ್ಪ ಅಂಚಾಣು ಮುಲ್ಪ ಇಂಚಾಣು ಅಂಚದ ಲೌಕಿಕ ಅನಾಗತ್ಯ ವಿಷಯದ ಹರಾಟೆ ಐನು ಸಂಪೂರ್ಣವಾದ ವರ್ಜಿಸೋಡು ಎಲ್ಲದ ಟೈಮು ನಮ್ಮ ಪೊಕ್ಕಡೆ ಬೇಸ್ಟ್ ಮನ್ಪೇನೆ ಬಂದು ಅವೇ ಅಂಚದ ಪ್ರಜಲ್ಪ ಮನ್ಪೇರೆ ಬಲ್ಲಿ ಅಂಚದ ಬೊಕ್ಕ ಬೊಚ್ಚಂದನ ಕೃತ್ಯಲೆಗ್ ಒಗ್ಗುದುಪ್ಪುನ ತರಬೇತಿ ರಹಿತ ವ್ಯಕ್ತಿಲಕ್ಲೇನು ಇಜಿನ ಮುಟ್ಟಾಯಿನ ಮಹಿಳೆನೆ ಮುಟ್ಟುನಾಡು ಪಂಡ ಏರು ಮೆನ್ಸುರೇಷನ್ ಆತೇರು ಅಂಚಿನಕ್ಲೇನು ಮುಟ್ಟುನಾಡು ಅಕ್ಲನೊಟ್ಟಿಗೆ ಪಾತೆರು ನಾಡು ಮನ್ಪೆರೆ ಬಲ್ಲಿ ಪಂಡ ಅಕ್ಲೆ ಅಂಚಾಯಿನಕ್ಲೆ ಅಕ್ಲ ಆತೆಗೆ ಭಕ್ತಿ ಮನ್ಪೆರು ಅವೇ ಅಂಚದ ಈ ದಿನತ್ತಾನಿ ವಿಶೇಷವಾದ ಸತ್ಯನೇ ಪಾತೆರೋಡು ಅಂತ ಬಂತು ಕಲು ಪಾತೆರ ಬದಿಗೆಲ್ಲ ಅರ್ಥ ಅಂಚತ್ತು ಎಲ್ಲೆ ಮಾತ್ರ ಕಲು ಪಾತೆರವಲ್ಲಿ ಬೊಕ್ಕೆ ಆಪಲ ಪಾತೆರೋಲಿ ಅಂಚದ ಎಲ್ಲ ವಿಶೇಷವಾದ ವ್ರತತೆ ವ್ರತದ ಫಲ ಬರುವ ಅಂಚದ ಐಕೋಸ್ಕರ ಭಗವಂತ ಪನ್ಪುನೆ ಈ ದಿನತ್ತಾನಿ ವಿಶೇಷವಾದ ಸತ್ಯನೇ ಪಾತೆರೋಡು ಅಂಚನೆ ಏಕಾದಶಿ ಫಲ ಬೊಕ್ಕ ವಿಷ್ಣುನ ವಿಗ್ರಹ ಮುಖೇನ ಆವಡು ಬ್ರಾಹ್ಮಣರ್ನ ಇಜಿನ ಆಧ್ಯಾತ್ಮಿಕ ಗುರುನಕಲ ಮುಖೇನ ಆವಡು ಏರೆಲ್ಲ ನಿಂದನೆ ಮನ್ಪೆರ ಬಲ್ಲಿ ವಿಶೇಷವಾದ ಸಂಪತ್ತು ಎಲ್ಲದ ಬದಲಾದ ಬಾಕಿದಕ್ಲ ಭಕ್ತರ್ನೊಟ್ಟಿಗೆ ಸೇರ್ದು ಪುರಾಣಲೆಡ್ದು ವೈಷ್ಣವೇರ್ ವಾಚಿಸವನ ಶ್ರೀಹರಿನ ಮಹಿಮೆನ ಆಲಿಸವನೇಟು ಮಗ್ನ ಅವಡು ಎಲ್ಲೇ ಅವೇ ಪುರಾಣ ಈ ಭಾಗವತಂ ಭಗವದ್ಗೀತೆ ಅಂಚ ನಮ್ಮ ಎಲ್ಲ ಚರ್ಚೆ ಬೇಕು ಅದೇ ಗರುಡ ಪುರಾಣ ಭಾಗವತ ಉಂಟು ಅವೇನು ಚರ್ಚೆ ಮನ್ಕೊಡು ಐಟು ಮಗ್ನ ಅವಡಿಗೆ ಏನು ಕಲ್ಪನೆ ಇಟ್ಟುಕೊಂಡು ಆನಿ ಜಾಸ್ತಿ ಟೈಮ್ ಸ್ಪೆಂಡ್ ಮಾಡ್ತು ದೀನಿ ಒಂಜಿ ಶ್ಲೋಕ ತುಯ್ಯ ಎಲ್ಲ 5 ಶ್ಲೋಕ ತೂಕ ಅದೇ ಗರುಡ ಪುರಾಣ ಭಾಗವತಂಲ ಚರ್ಚೆ ಮನ್ಕೊ ಎಲ್ಲ ಜಾಸ್ತಿ ಚರ್ಚೆ ಮನ್ಕೊ ಅಂಚ ಮನ್ಕೊಡಿಗೆ ತುಲೆ ಭಗವಂತನೇ ಪನ್ನೊಂದು ಅಂಚದ ಬಾಕಿದ ಭಕ್ತರ್ನೊಟ್ಟಿಗೆ ಸೇರ್ದು ಪುರಾಣಲೆಡ್ದು ವೈಷ್ಣವೇರು ವಾಚಿಸವನ ಶ್ರೀಹರಿನ ಮಹಿಮೆನು ಆಲಿಸವನೇಟು ಮಗ್ನ ಅವಡು ಕೇನುನೇಟು ಈ ಏಕಾದಶಿ ತಾನಿ ನೀರಲ್ನ ಪರೆರಬಲ್ಲಿ ಬೊಕ್ಕ ತುಟಿಲೆಗ್ ನೀರಲ್ನ ಮುಟ್ಟಿಸಾರಬಲ್ಲಿ ಅಂಚದ ಏರು ಈ ಕಠಿಣ ವ್ರತನ ಮನ್ಪರೆ ಅಸಮರ್ಥರೋ ಅಕ್ಕಲ ಖಾಲಿ ನೀರು ಇಜಿನ ಪೇರನ್ನು ಮಾತ್ರ ಸೇವಿಸವಲಿ ಆಪ್ಷನ್ ಕೊರೊಂದುಲ್ಲೆ ಅದೇ
ಇಂಚೆನೆ ಅದೇ ತೀರ್ನ ನಿರ್ಜಲಂ ಅನ್ಕೊಳ್ಳಿ ಅಂತ ಭಗವಂತ ಸ್ಪಷ್ಟ ಬಂತು. ಈ ಏಕಾದಶಿ ತಾನಿ ನೀರನ್ನ ಪರ್ರೆ ಬಲ್ಲಿ ಬೊಕ್ಕ ತುಟಿ ನೀರನ್ನ ಮುಟ್ಟ ಇರ್ಲ ಬಲ್ಲಿ ಅಂಚದು ಇಂಚಿನ ಕಠಿಣ ಮಂಪರಾಪಜಿ ದಯಪಂಡ ಮಾತೆರೆಗಳ ಸಾಧ್ಯ ಇಲ್ಲ ಕೆಲವರು ಮಂತ್ರ ಅದೇ ಕೆಲವರ ಸಾಧ್ಯ ಪಂಡ ಯುಗ ಅಂಚಿನ ಉಂಡು ಕಲಿಯುಗ ಅದೇ ಭಾರಿ ಕಷ್ಟ ಅಂಚಿನ ಅಕ್ಲಿಗೆ ಭಗವಂತ ಪಂಪೇರು ನೀರೇ ಇಜಿನ ಪೇರನ್ ಮಾತ್ರ ಸೇವಿಸಬಹುದು. ಇಜಿಂದ ಉಪವಾಸ ಭಂಗ ಆವು ಪಂಡದು ಪರಿಗಣಿಸಲಾಗುವುದು. ಒಕ್ಕ ಆ ಏಕಾದಶಿ ಇಡೀ ರಾತ್ರಿ ಜಾಗರಣ ಮಂತ್ರ ಜಾಗರಣ ಮಂತ್ರ ಹೇಳ್ತೇನೆ ಅದೇ ಅಂಚದ್ ನಮ್ಮ ಎಲ್ಲ ಇದಕ್ಕೋಸ್ಕರ ನಮ್ಮ ಜಾಸ್ತಿ ಟೈಮ್ ಕೊಡು ಅದೇ ಅಂಚದ್ ಅದಕ್ಕೋಸ್ಕರ ಜಾಸ್ತಿ ಟೈಮ್ ಕೊಡು ಭಗವಂತ ಮುಲ್ಪ ತಂದು ಜಾಗರಣ ಮಂತದ ಪರಮ ಪುರುಷನ ದಿವ್ಯ ಸಂತೋಷಗೋಸ್ಕರ ಕೀರ್ತನೆಲೇನ್ ಪನೊಂದು ಸಂಗೀತ ವಾದ್ಯನ ನುಡಿಸವನು ಪಂಡ ದೇವೇರ್ನ ವಿಷಯಡೇ ನಮ್ಮ ಆ ರಾತ್ರಿನ ಕಲೆಯೋದು. ದೇವೇರ್ನ ಬಗ್ಗೆನೆ ಚರ್ಚೆ ಮನ್ಕೊಡಿಗೆ ದೇವೇರ್ನ ಬಗ್ಗೆನೆ ಕೇನೋಡಿಗೆ ಅವೇ ಟೈಮ್ ನೈಟ್ ಅಂಚದ್ ಏತ್ ಪೊರ್ಲು ಪನ್ಪೆರ್ತುಲೆ ಭಗವಂತ ಅಂಚದ್ ದಾದ ಮತ ಮನ್ಕೊಂಡು ಏಕಾದಶಿತ ಸುರುತ ಪಂಡ ಏಕಾದಶಿ ರಾತ್ರಿದ ಸುರುತ ಜಾವಡು ಭಕ್ತರು ತನ್ನ ಆರಾಧ್ಯ ದೈವ ಅಂದ್ರೆ ಇಷ್ಟ ದೇವರೇ ಕೃಷ್ಣ ಭಗವಂತಗ ಅಂಚದು ತಾರೈ ದ ತಿರುಳುನು ನೈವೇದ್ಯ ಆದ ಮನ್ಕೊಡಿ ಅಂಚದು ತಾರೈದ ತಿರ್ಲನ ದಾದ ಮನ್ಕೊಡು ನೈವೇದ್ಯ ಆದ ಮನ್ಕೊಡಿಗೆ ರಡ್ನೆ ಜಾವಡ್ ಹಿತಕರವಾಯಿನ ಬಿಲ್ವ ಪತ್ರದ ಪರ್ನನಿ ಬಿಲ್ವಾದ ಫಲ ಉಂಡತೆ ಐನ ಒಕ್ಕ ಮೂಜನೆ ಜಾವಡ್ ಒಂದು ಕಿತ್ತಲೆ ಪರ್ನನು ಬೊಕ್ಕ ಅವೇ ಮುಸು ಒಂದು ಪನ್ಪ ಚಿತ್ತುಗುಲಿ ಅವೇ ಕಿತ್ತಲೆ ಬೊಕ್ಕ ರಾತ್ರಿ ಮುಗಿಯುನ ಪೊರ್ತುಡು ಪಂಡ ಈ ಬಜ್ಜಿ ಅಡಿಕೆನ ಅರ್ಪಿಸವಡು ಏಕಾದಶಿ ರಾತ್ರಿದ ಸುರುತ ಭಾಗಡ್ ಜಾಗರಣೆ ಮನ್ಪುನೇಡು ಸಾಧಕಗು ಪಂಡ ಈ ಯಾಮ ತುಲೆ ಪಂಡ ಸುರುತ ಪಂಡ ಏತ ಅಪನ್ ಪಂಡ ಕಾಂಡೇಡ್ದು ಪಂಡ 3 ಗಂಟೆ ಯಾಮ అని ಪಂಪ ಪಂಡ ತುಲೆ ಕ್ಯಾಲ್ಕುಲೇಷನ್ ಬರ್ಕೊಂಡು ದಿನಕ್ 4 ಯಾಮ ಯಾಮ ಪಂಡ 3 ಗಂಟೆ ಅದೇ ಸುರುತ 3 ಗಂಟೆ ಬೊಕ್ಕದ 3 ಗಂಟೆ ಆಜಾಣ್ ಬೊಕ್ಕದ ಮೂಜಿ ಪದ್ರಾಡ ಅದೇ ದಿನಕ್ 4 ಯಾಮ ರಾತ್ರಿಗಳ 4 ಯಾಮ ಅಂಚದ್ ಒಟ್ಟು 24 ಅಂಚದ್ ಈ ಏಕಾದಶಿ ರಾತ್ರಿದ ಸುರುತ ಬಾಗಡ್ ಜಾಗರಣೆ ಮನ್ಪುನೇರು ಪಗೆಲ್ ಪುರ್ತುಡು ಮುಲ್ಪ ಪನೊಂದುಲೇರು ಅಪಗ ದಾದ ಫಲ ಬರ್ಪುಣು ಪನೊಂದುಲೇರು ಭಗವಂತ ಅಗ್ನಿಷ್ಟೋಮ ಯಜ್ಞ ಮಂತನಾತೆ ಪುಣ್ಯ ಲಭಿಸೋದು ಪಂಡ ಅಗ್ನಿಷ್ಟೋಮ ಅನ್ನೋ ಒಂದು ಯಜ್ಞ ಉಂಟು ಅವು ಕಲಿಯುಗದ ಮಂತ್ರ ಹಾಕುನಾನೆ ಈಗ ಆತ ಖರ್ಚು ಉಂಟು ಪಂಡ ಅಂಚಿನ ಫಲ ಬರ್ಪುಣು ತಂತು ಉದೇನ್ ಮಸ ಮಂತು ದೇವರು ಬೊಕ್ಕ ರಾತ್ರಿದ ರಡ್ನೆ ಭಾಗಡ್ ಎಚ್ಚರ ಆದಿತ್ತಂಡ ಐದು ಬೊಕ್ಕದ 3 ಗಂಟೆ ಅವೇ ಯಾಮ ಪಂಡ 3 ಗಂಟೆ ಪಗೆಲಗು 3 ಯಾಮ ಒಂದು 4 ಯಾಮ ರಾತ್ರಿಗೆ 4 ಯಾಮ ಪಂಡ 1 ಯಾಮ ಪಂಡ 3 ಗಂಟೆ ದಿನಕ್ಕೆ 4 ಯಾಮ ರಾತ್ರಿಗೆ 4 ಯಾಮ ಅಂಚದ ರಡ್ನೆ ಯಾಮಡ್ ಭಾಗಡ್ ಎಚ್ಚರ ಆದಿತ್ತನ ವಾಜಪೇಯ ಯಜ್ಞದ ಫಲ ಲಭಿಸೋನು ವಾಜಪೇಯ ಯಜ್ಞವಂತ 3ನೇ ಭಾಗಡ್ ಜಾಗರಣೆ ಮನ್ಪುನೇಡ್ ಅಶ್ವ ಮೇಧ ಯಜ್ಞ ಮಂತನ ಫಲ ಬರ್ತದೆ ಪೂರ ಪನ್ನೊಂದು ಒಂದುಲ್ಲೇರು ಭಗವಂತ ಪಂಡ ಆತ ರಹಸ್ಯವಾದ ವಿಷಯ ಪಂಡ ಆತ ಫಲ ಉಂಡಿ ಈ ಏಕಾದಶಿ ಇತ್ತು ಡೀಟೇಲ್ ಆದ ಸ್ಕಂದ ಪುರಾಣ ವರ್ಣನೆ ಬೊಕ್ಕ ಇಡೀ ರಾತ್ರಿ ಪೂರ್ಣ ಜಾಗರಣ ಮನ್ಪುನಾಯನ ಇತ್ತು ತೆರಿಪಾಯಿನ ಪೂರಾ ಪುಣ್ಯದ ಒಟ್ಟಿಗೆ ರಾಜಸೂಯ ಯಜ್ಞ ಮಂತನ ಮಹಾ ಫಲ ಪಡೆವೆ ಮಹಾಫಲ ಪ್ರಾಪ್ತಿ ಲಾಸ್ಟ್ ಡೇಟ್ ಜಾವಡ್
ಅದೇ ಪಂಡ ಇಡೀ ಕಾಣೆ ಮುಟ್ಟೆ ಜಾಗರಣೆ ಕುಲ್ಲಡು ಮೂಜಿನ ಮೊಟ್ಟೆ ಆಲ್ಮೋಸ್ಟ್ ಹೆಚ್ಚಿನ ಕುಲ್ಲು ಅದೇ ಇದ ಲೆಕ್ಕ ಕೂಟುಂಡ ಪದ್ರಾಡು ಯಾಮ ಲೆಕ್ಕ ಕೂಟು ಕಾಂಡೆ ಸ್ಟಾರ್ಟ್ ಅಂಚದ್ ನಾಲ್ನೇ ಯಾಮಡು ಪನುಂದುಲ್ಲೆ ರಾಜಸೂಯ ಬಾಕಿದಲ್ಲ ಫುಲ್ಲು ಫಲ ಅಕ್ಲೆಗ್ ಪಡೆವೇರು ಅಂಚಾಯ್ನೆಡ್ದಾವರ ವರ್ಷಡ್ ಪದ್ಮಿನಿ ಏಕಾದಶಿರ್ದು ಶ್ರೇಷ್ಠವಾಯಿನ ಉಪವಾಸದ ದಿನ ಬೇತ್ತೊಂಜಿಜ್ಜಿ ತುಲೆ ಭಗವಂತ ಪಂಡ ಭಾರಿ ಸ್ಪಷ್ಟ ಏಕೆ ಪಂಡೆ ಭಾರಿ ಡೀಟೇಲ್ ಆದ ಸ್ಕಂದ ಪುರಾಣ ವರ್ಣನೆ ಉಂಟು ಈ ಪದ್ಮಿನಿ ಅಧಿಕ ಮಾಸಡ್ ಬರ್ಪುನ ಏಕಾದಶಿತ ಮಹಿಮೆ ಇದು ಸ್ಪಷ್ಟವಾಗ್ತದೆ ನೆರೆದ ಶ್ರೇಷ್ಠವಾಯಿನ ಉಪವಾಸದ ದಿನ ಬೇತೊಂಜಿಜ್ಜಿ ತುಲೆ ನೆಕ್ಸ್ಟ್ ಪನ್ಪೇರು ಯಜ್ಞಾವಡ್ ಜ್ಞಾನಾವಡ್ ಶಿಕ್ಷಣಾವಡ್ ತಪಸ್ಸಾವಡ್ ಪುಣ್ಯನ ಕೊರ್ಪುನಲ್ಪ ನಿತ್ ಸಾಟಿ ಯಾವಂದು ಪಣ ಆತ್ತು ಪುಣ್ಯನ ಕನತ್ ಕೊರ್ಪು ಅಂಚ ಭಗವಂತ ಪನ್ಪೇರು ನಿಜವಾದ ಪನೋಡಾಂಡ ಈ ಪವಿತ್ರ ಏಕಾದಶಿ ವ್ರತನ ಆಚರಿಸೋನ ಪ್ರತಿಯೊರಿಯಲ್ಲ ಜಗತ್ತದ ಪುರಾ ಪುಣ್ಯ ಕ್ಷೇತ್ರಲೇಡು ಮೀನಾತೆ ಪುಣ್ಯನ್ ಪಡೆವೆ ಆಯ್ತು ದಾಲ ಇದು ಏಕಾದಶಿ ಪತ್ತ ನಾನು ಶ್ರದ್ಧೆಡು ಉಲ್ಪೊಲ್ಲಾರ ಅಲ್ಪನೆ ಪೂರಾ ಯಾತ್ರೆಗೆ ಪೋಯಿನ ಫಲ ಬರ್ತದೆ ಪೂರಾ ಕುಲ್ಲು ನಾಡೇನೆ ಫಲ ಬರ್ಕೊಂಡು ಪಂಪ ನೆಕ್ಸ್ಟ್ ಭಗವಂತ ಪಂಪೇರು ಮಸ್ತ್ ವಿಷಯ ಪಂಪೆತ್ತುಲೆ ರಾತ್ರಿ ಇಡೀ ಜಾಗರಣ ಮಂತನೇರ್ದು ಬೊಕ್ಕ ಭಕ್ತಿ ಸೂರ್ಯೋದಯದ ಟೈಮುಡು ಮೀದು ಇಂಕ್ ಕೃಷ್ಣಗ ಭಕ್ತಿ ಪೂರ್ವಕ ಪೂಜನ ಸಲ್ಲಿಸೋಡು ಪಂಡ ಏಕಾದಶಿ ತಾನಿ ಜಾಗರಣೆ ಮಂತದು ಮಣದ್ದನಿ ಕಾಂಡೆ ದ್ವಾದಶಿ ದೇವರ ಪೂಜೆ ಅನ್ಕೊಂಡು ಐದು ಬೊಕ್ಕ ಆಯ್ ಅರ್ಹನಾಯನ ಬ್ರಾಹ್ಮಣಗ ಭೋಜನನು ಉಣಿಸೋಡು ಪುನಃ ಯೋಗ್ಯ ಏರೆಗ ಭೋಜನ ಅನ್ಪಾವನಿತ್ತು ಯೋಗ್ಯನಾಯನ ಬ್ರಾಹ್ಮಣ ಅದೇ ಭೋಜನ ದಾನ ಇಂಚಿನ ಮತ ಮಂತಂಡ ಬಾರಿ ಎಡ್ಡೆ ಬಂತು ಅರ್ಹನಾಯನ ಪಂಡ ಆಯ ಕ್ವಾಲಿಫೈ ಅವಡಿಗೆ ಆಯ್ಡ ಬ್ರಾಹ್ಮಣನ ಪೂರ ಗುಣ ಬೋಟಿಗೆ ಅಂಚಿನಕ್ಲೆ ಕೊರ್ನೇ ನಮಗ್ ಫಲ ಬರ್ತದೆ ಅವೇ ಏರೆಗ್ಲ ಅಯೋಗ್ಯ ಕೊಂಡ ದಾಲ ಫಲ ಬರ್ತೀವಿ ಅಂಚದ ಐಕೋಸ್ಕರ ಭಗವಂತ ಸ್ಪೆಷಲ್ ಆದ ಪನೊಂದುಲೆ ಮುಲ್ಪ ಐದು ಬೊಕ್ಕಾಯೆ ಅರ್ಹನಾಯನ ಬ್ರಾಹ್ಮಣಗ ಭೋಜನನ ಉಣಿಸೋಡು ಬೊಕ್ಕ ಗೌರವ ಪೂರ್ವಕವಾದ ಶ್ರೀ ಕೇಶವನ ಮೂರ್ತಿನ ಅಂಚಿನೆ ಸುಗಂಧಿತ ಜಲರ್ದ ಜಿಂಜಿನ ಆ ಕಲಶನ ದಾನ ಕೊರಡು ನೆಕ್ ದುಂಬೆ ಪಂಡಿತರು ಕಲಶ ರೆಡಿ ಮಂತದಿಯೋಡು ಆ ಕಲಶನ ಆ ಬ್ರಾಹ್ಮಣಗೆ ದಾನ ಕೊರಡು ಈ ದಾನ ಭಕ್ತಗ ಈ ಜೀವನದ ಯಶಸ್ಸು ಬೊಕ್ಕ ಪರಲೋಕದ ಮುಕ್ತಿನ ಖಾತರ ಪಡಿಸೋದು ಐ ಕನ್ಫರ್ಮ್ ಅಂಚದ ಓ ಪಾಪರಹಿತ ಯುಧಿಷ್ಠಿರ ಈ ಕೇನಂಚನೆ ಯಾನ್ ಅಧಿಕ ಮಾಸದ ಶುಕ್ಲ ಪಕ್ಷದ ಬರ್ಪುನ ಏಕಾದಶಿತ ವಿಧಿ ವಿಧಾನನ ಅಂಚಿನ ಐತ ಪ್ರಯೋಜನ ವಿವರಿಸದೆ ಈ ಪದ್ಮಿನಿ ದಿನತ್ತಾನೆ ಉಪವಾಸ ಮಂತುನೆಡ್ದು ಒರಿನ ಪುರಾ ಏಕಾದಶಿಗೆ ಉಪವಾಸಗ ಸಮವಾಯನ ಪುಣ್ಯ ಲಭಿಸುವಂತ ಈ ಒಂಜಿ ಏಕಾದಶಿ ಮಹಿಮೆ ಪಂಪೇರು ಬನ್ನಿ ಈ ಏಕಾದಶಿ ಪತ್ತು ನೆಡ್ಕೊಂಡತ್ತು ಪುರಾ ಏಕಾದಶಿದ ಉಪವಾಸಗ ಸಮಾನವಾಯಿನ ಪುಣ್ಯ ಬರ್ತದೆ ಅಧಿಕ ಮಾಸದ ಕೃಷ್ಣ ಪಕ್ಷದ ಬರ್ಪುನ ಏಕಾದಶಿನ ಪರಮ ಏಕಾದಶಿ ಪಂಡದಲ್ಲ ಲೆಪ್ಪೆರಾಪುಂಡು ಅವಲ ಈ ಪದ್ಮಿನಿ ದಂಚಿನೆ ಪಾಪಲೇನ ನಾಶ ಮನ್ಪುನೆಟ್ ಅದೇ ಶಕ್ತಿನ ಶಾಲಿಯಾದುಂಡು ಪರಮ ಏಕಾದಶಿಲ ಅದೇ ಶಕ್ತಿಶಾಲಿಯಾದುಂಡು ಅಂಚದ ಇತ್ತೆ ಈ ಪವಿತ್ರ ದಿನಕ್ಕೆ ಸಂಬಂಧಿಸಿನ ಒಂಜಿ ರೋಚಕ ಇತಿಹಾಸನ ನಿಕ್ ಪನ್ಪೆ ದಯದೀದ್ ಗಮನ ಕೊರ್ದು ಕೇಳ್ ಅಂತ ಪನ್ಪೇರು ಪಂಡ ಇತ್ತು ಒಂಜಿ ಇತಿಹಾಸ ಒಂಜಿ ಕಥೆ ಪನ್ಪೆ ಭಗವಂತ ನಮಗ್ ಅಂಚದ ಪುಲಸ್ತ್ಯ ಮುನಿಕುಲು ವರ ಈ ಇತಿಹಾಸನ ನಾರದರಿಗೆ ವಿವರಿಸಾರಿ ಅದೇ ಐನ್ ಪನ್ಪೇರು ಪರ ಪುಲಸ್ತ್ಯ ಮುನಿಕುಲು 10 ತರೆತ ರಾಕ್ಷಸ ರಾವಣನ ಕಾರ್ತವೀರ್ಯ ಅರ್ಜುನನ ಸೆರೆ ಇಲ್ಲಲ್ದು ಬುಡ್ಪಾದಿತ್ತೆ ಕಾರ್ತವೀರ್ಯ ಅರ್ಜುನ ಬೇತೆ ನಮ್ಮ ಭಗವದ್ಗೀತದ ಅರ್ಜುನ ಆಗ್ತವೆ ಅಂಚದ ಈ 10 ತರದ ರಾಕ್ಷಸ ರಾವಣನ ರಾವಣನ ಆರ ಸೆರೆಟದ ಇದಿತ್ತ ಕಾರ್ತವೀರ ಅರ್ಜುನ ಅಂಚದ ಆರ ಬುಡ್ಪಾರಿಗೆ ಈ ಘಟನೆ ಕೇನ್ನ ನಾರದ ಮುನಿನು ಆರ್ನ ಮಿತ್ರರೇನು ಇಂಚ ಪ್ರಶ್ನೆ ಮಂತೇರಿಗೆ ಓ ಮಹರ್ಷಿಲೆ ಇಂದ್ರ ದೇವ ಸೇರ್ನಂಚನೆ ಪುರಾ ದೇವತೆ ನಕಲಿನ ಸೋಪಾಯಿನಿ ಈ ರಾವಣನ
ಯುದ್ಧಡ್ ಆತ್ತೊಂಜಿ ನಿಪುಣ ಆದಿತ್ತನ ರಾವಣನ ಕಾರ್ತವೀರ್ಯ ಅರ್ಜುನ ಎಂಚ ತಾನೇ ಸೋಲ್ಪಾರೆ ಸಾಧ್ಯ ಅದೇ ಮಾತೇರಿಲ್ಲ ಬಂಡ ರಾವಣಗ ಮಾತೇರ್ಲ ಪೋಡಿ ಅಂತೀರ್ ಇತ ರಾವಣ ತುಲೆ ಇತ ನವಗ್ರಹ ನವಗ್ರಹ ರಾವಣನ ಇಲ್ಲಾಳು ಕಜಿಪು ಕಟ್ಮಂತಂದೆ ಕಜಿಪು ತಾಯಿ ಶನಿ ದೇವರಿ ಅದೇ ಮಾತೆಲ್ಲ ಶನಿ ಪೋಡಿ ಅದೇ ಶನಿ ಪಂಡ ರಾವಣನ ಇಲ್ಲಾಡು ಕಜಿಪು ಕಾಯಿ ಮೂರು ಅಂತೇಳಿ ಪಂಡ ರಾವಣ ಏತ್ತು ಪವರ್ಫುಲ್ ಅದೇ ಮಲ್ಲ ಅಸುರೇ ಅಂಜದ ಬೇರೆಗ ಆಶ್ಚರ್ಯ ಮಹರ್ಷಿ ಪುಲಸ್ತ್ಯರಿ ಅಂಚದ ಅಂಚದ ಒಂದು ಒಂದು ನಾರದೇರಿಗ ಅಂಚದ ನಾರದೇರು ಪುಲಸ್ತ್ಯಡ ಕೇಂದ್ರ ಓ ಮಹರ್ಷಿಲೆ ಇಂದ್ರದೇವ ಸೇರ್ನಂಚೆನೆ ಪುರಾ ದೇವತನಕ್ಲೆನ್ ಸೋಪೈನಿ ರಾವಣನು ಯುದ್ಧದ ಹತ್ತೊಂಜಿ ನಿಪುಣ ಆದಿತ್ತನ ರಾವಣನ ಕಾರ್ತವೀರ್ಯ ಅರ್ಜುನ ಇಂಚ ತಾನೇ ಸೋಪಾರೆ ಸಾಧ್ಯ ಪುಲಸ್ತ್ಯ ಮುನಿ ಉತ್ತರ ಕೊರಿಯರೆ ಓ ಮಹಾನ್ ನಾರದೆರೆ ತ್ರೇತಾಯುಗಟ್ ಹೈಹಯ ವಂಶಡ್ ಕಾರ್ತವೀರ್ಯ ಪಂಡ ಕಾರ್ತವೀರ್ಯ ಅರ್ಜುನನ ಕೊಪ್ಪ ಅಂಚದ ಜನ್ಮ ತಾಲಿಯಲ್ಲಿ ಪಣ ಮಹಿಷ್ಮತಿ ಆರ್ನ ರಾಜಧಾನಿ ಆದಿತ್ತನಿಗೆ ಆರು ಅತ್ಯಂತ ಪ್ರೀತಿ ಹಿಡಿದು ತೋಂದಿತ್ತನ 1,000 ರಾಣಿಯರ್ ಇತ್ತರಿಗೆ ಅವು ಎಂಚನ ಅಲ್ಪ ಏರೆಗ್ಲ ಆರು ಅತ್ತೊಂಜಿ ಆಸೆ ಪಟ್ನ ಮಗನ್ ಪಡೆರೆ ಸಾಧ್ಯ ಆತದ ಆರು ಯಜ್ಞಲೇನ್ ಮಂತರಿಗೆ ದೇವತೆ ನಕ್ಲೇನ್ ಬೊಕ ಪಿತೃ ನಕ್ಲೇನ್ ಆರಾಧಿಸರಿಗೆ ಅಂಡಲ ಹೂವ ಒರಿ ಮುನಿನ ಶಾಪ ಪಡೆದಾರಿಗೆ ಪುತ್ರ ಭಾಗ್ಯ ತಿಕ್ಕಿಜಿ ಇದ ಕಾರ್ತವೀರ್ಯ ಅರ್ಜುನಗ್ ಅರ್ನ ಪೊಪ್ಪಗ್ ಅಂಡ ಒವೇ ಮಂತಲ್ನ ದಾದ ತಿಕ್ಕಿಜಿ ಜೋಕುಲ ಬಾಪನ ಭಾಗ್ಯ ಇದ್ದಾನೆ ಅಂಚದ ಜೋಕ್ಲಿಜ್ಜನ ರಾಜ ತನ್ನ ರಾಜ್ಯನ ಆನಂದಿಸವೇ ಅಂಚದ ಪಂಡ ಬಡವಾಯ್ನಾಯ ತನ್ನ ಇಂದ್ರಿಯಲೇನಿ ಯಾಪಗ್ಲ ನಿಜವಾದ ಆನಂದಿಸ ಆಯ್ನಂಚೆನೆ ಒಂದು ಎಕ್ಸಾಂಪಲ್ ಕೊಡ್ಪೇರು ಅವ್ ಪಂಡದ ರಾಜ ಕಾರ್ತವೀರ್ಯ ತನ್ನ ದುಸ್ಥಿತಿನ ಆಳವಾದ ಯೋಚನೆ ಮಂತು ಅಂಚದ ಆರ್ನ ಇದೇನು ಯೋಚನೆ ಮಂತದ ತನ್ನ ಗುರಿನ ಸಾಧಿಸರೆ ಕಠಿಣವಾಯಿನ ತಪಸ್ಸನ್ ಮನ್ಪೇರೆ ನಿರ್ಧಾರ ಮಂತರಿಗೆ ಪಣ ಏನ್ ತಪಸ್ಸೆ ಮಂತ ಅಂಚದ ಐತಂಚಿನ ಆರು ಮರತ್ತ ತೊಗಟೆದ ಕೊಪ್ಪೆನ ಕೋಪಿನ ಕೋಪಿನ ಮಾತೆಲ್ಲ ಕೊಪ್ಪೆನ ಮರತ್ತ ತೊಗಟೆದ ಕೋಪಿನ ಅದೇ ಬ್ರಹ್ಮಚಾರಿಗೆ ವಿಶೇಷವೈನ ಐನ ಧಾರಣೆ ಮಂತದ ಜಟೇನ ಬೊಲೆಪದ ತನ್ನ ರಾಜ್ಯದ ಚುಕ್ಕಾಣಿನ ಮಂತ್ರಿಲೆಗ್ ಒಪ್ಪಿಸದ ಇಕ್ಷ್ವಾಕು ವಂಶಡ್ ಜನ್ಮ ಸೆಯದು ಪುರಾ ಸ್ತ್ರೀಯಡ ಶ್ರೇಷ್ಠ ಅಂಚನೆ ರಾಜ ಹರಿಶ್ಚಂದ್ರನ ಪುತ್ರಿ ಆಯ್ನ ಆರ್ನ ರಾಣಿ ಪದ್ಮಿನಿನ ರಾಜೆ ಪಿದಡು ನೆಂತುಯರಿ ಅಂಚ ಪತಿವ್ರತೆ ಆಯ್ನ ಕಾರಣ ಪಂಡ ಆರು ಪತಿವ್ರತೆ ಆದಿತ್ಯರು ತನ್ನ ಪ್ರೀತಿದ ಪಂಡ ಖಂಡನೆಯನ ಪಜ್ಜೆನೆ ಅನುಸರಿಸವನ ತನ್ನ ಕರ್ತವ್ಯ ಪಂಡದ ಆರು ಭಾವಿಸರಿ ಖಂಡನಿ ಪೋಯಿನೆ ನಾನು ಕೋಡು ಅಂಚದ ಪೊರ್ಲುದ ದೇಹಡಿತ್ತನ ಪುರಾ ಆಭರಣ ದೀದ್ ಕಾಲಿ ಒಂಜೇ ಕುಂಟುನು ಧಾರಣೆ ಆರ್ ತನ್ನ ಖಂಡನೆಯನೊಟ್ಟಿಗೆ ಓಡಿಪೋಯರು ಕಾಡಿಗೆ ಪೋಯರು ಕಾಡಿಗೆ ಪೋದು ಲಾಸ್ಟ್ಗ್ ಕಾರ್ತವೀರ್ಯೆ ಗಂಧಮಾದನ ಪರ್ವತದ ಕೊಡಿನು ಮುಟ್ಟುದು ಅಲ್ಪ ಗದೇನ ಪತ್ತದಿಪ್ಪುನ ಏರು ಗದಾಧರ ಭಗವಂತನ ರೂಪ ಗದಾಧರ ಅಂಚದ ಅರೇನ್ ಧ್ಯಾನ ಮಂತೊಂದು ಪ್ರಾರ್ಥಿಸೊಂದು 10,000 ವರ್ಷ ಕಾಲ ಕಠಿಣವಾಯಿನ ತಪಸ್ಸು ಬೊಕ್ಕ ವೃತನ ಆಚರಿಸರಿಗೆ ಆಂಡಲ ಅರಿಗ ಜೋಕು ಕೊಟ್ಟುದು ಈತ್ ಮಂತನ ಮೇರೆಗೆ ಜೋಕ್ಲಾಗ್ತದೆ ಅಂಚ ತನ್ನ ಪ್ರೀತಿದ ಖಂಡನೆಯನ ಕೆಲವು ಮೂಲೆ ಬೊಕ್ಕ ಚರ್ಮದಂಚಿನ ಕ್ಷೀಣಿಸವನ್ನ ಅರ್ನ ಗೊಡಿದಿ ಪದ್ಮಿನಿ ತುಯ್ಯರ್ ಅಂಚದ ಪದ್ಮಿನಿ ಈ ಸಮಸ್ಯೆಗೂ ಒಂಜಿ ಪರಿಹಾರನ ಯೋಚನೆ ಮಂದರಿಗೆ ಅದನ್ನ ಆಗ್ಲೇ ಜೋಕ್ಲಿಜ್ಜತೆ ಅಂಚದ ಪತಿವ್ರತೆ ಆಯ್ನ ಅನಸೂಯನ ಕೈತಡೆ ಪೋಯ ಅದೇ ನಮ್ಮ ಏರ ಅನಸೂಯನ ಕೆನ್ಬ ಭಾಗವತ ಸ್ವಯಂಭೂ ಮನ್ನ ಆ ವಂಶಡ್ ನಮ್ಮ ತುಪ್ಪ ಅಂಚದ
ಅನಸೂಯನ ಕೈತಡೆ ಪೋಯರು ಅಂಚದ ಅತ್ಯಂತ ಗೌರವರ್ದು ಪದ್ಮಿನಿ ಇಂಚ ಪಂಡೆರು ಓ ಮಹಾನ್ ಸಾಧ್ವಿಯೇ ಎನ್ನ ಪ್ರೀತಿದ ಕಂಡನಿ ಕಾರ್ತವೀರ್ಯ ದಾದ ಮಂದಿರು 10,000 ವರ್ಷ ತಪಸ್ಸು ಮಂತೆರ ಆಂಡ ಕೇವಲ ಪಂಡ ಆರ್ನ ಪಾಪಲೇನ ಬೊಕ್ಕ ಪಂಡ ಇನ್ನು ಮನ್ಪೆರೆ ಆತುಗೆ ಅಂಚದು ಆ ಪಂಡ ಶಾಪ ಎಲ್ಲ ತಿಕ್ಕದಿತ್ತು ಒಂಜಿ ಶಾಪದ ಕಾರಣ ಅಂಚದ ಪಾಪಲೇನು ಬೊಕ್ಕ ಪ್ರಸ್ತುತ ಕಷ್ಟನೇನು ನಿವಾರಿಸವನ ಶ್ರೀಕೃಷ್ಣನ ಪಂಡ ಕೇಶವನ ನನಲಾರಿಗೆ ಪ್ರಸನ್ನ ಆತಿದ್ಯಾರ ಆರ್ನಮಿತ್ತು ಅಂಚದು ಓ ಅತ್ಯಂತ ಅದೃಷ್ಟವಂತಲೇ ದಯದೀದ್ ಯಾನು ವಾ ಉಪವಾಸದ ದಿನನ ಆಚರಿಸೋಡು ಪಂಡದು ತಿರಿಪಾವೆ ಪಂಡ ತಿರಿಪಾಲೆನ್ ಪಂಪ ಅಂಚ ನಿರ್ದು ನಮ್ಮ ಭಕ್ತಿರ್ದು ಪರಮ ಪ್ರಭು ಪ್ರಸನ್ನ ಆವಡು ಎಂಕ್ ಜಗನ್ ಪಂಡ ಚಕ್ರವರ್ತಿ ಆಪುನಂಚಿನ ಎಡ್ಡೆ ಬಾಲೆನ ಕರುಣಿಸಲೆ ಪಂಡದ ಅಂಚ ಪೊದುಕೇನು ಪ್ರಾರ್ಥನೆ ಮನ್ಪೇರು ಪಂಡ ಪಂಡಾರೆ ಕಂಡನ್ಯನ ಅವಸ್ಥೆ ತೂರು ಬಾರಿ ಅಂಚದ ಪಂಡ ಕಂಡನ್ಯನ ಮಿತ್ತ ಅಪಾರ ಭಕ್ತಿ ಹೊಂದಿತ್ತನ ಪತಿವ್ರತೆ ಆಯ್ನ ಪದ್ಮಿನಿ ನಾ ಈ ಆಲವಾಯ್ನ ಪಾತೆರನ ಕೇಂದ್ರ ಅನಸೂಯ ದೇವಿ ಅಂಚದ ಅತ್ಯಂತ ಹರ್ಷ ಚಿತ್ತಾದಿ ಇಂಚ ಉತ್ತರ ಪಂಡೇರಿ ತುಲೆ ದಾದ ಪಂಡೇರಿಗೆ ಓ ಸುಂದರ ಕಮಲ ನಯನಿಯೇ ಸಾಮಾನ್ಯವಾದ ವರ್ಷಡ್ 16 ತಿಂಗಳು ಇಟ್ಕೊಂಡು ಅಂಡ ಪ್ರತಿ 32 ತಿಂಗಳೊಡ್ದು ಬೊಕ್ಕ ಒಂಜಿ ಹೆಚ್ಚುವರಿ ತಿಂಗಳು ಅಧಿಕ ಮಾಸ ಸೇರ್ಪಡೆ ಆಪುಂಡು ಅಂತ ಪಂಡ ಪಂಡ ಅವು ಈ ಅಧಿಕ ಮಾಸದ ಮಹಿಮೆ ಪಂಪ ಪಂಡ ಈ ಕತೆ ದಾದ ತೆರಿಪಾವನೆ ಪಂಡ ಈ ಇತಿಹಾಸ ದಾಯ ಪನ್ಪೇರ್ ಪಂಡ ಅಧಿಕ ಮಾಸಡ್ ಮಂತನ ತಪಸ್ಯದ ಫಲ ಎಂಚಿನ ಪನ್ಪೇರು ಪಂಡ ಒಂದು 3 ವರ್ಷ ಬರ್ತದೆ 32 ಒಂಜಿ ತಿಂಗಳು ಆಡ್ ಆಗ ಅಂಚದ ಪೈನ್ ಪನೊಂದಿಲ್ಲ ಪ್ರತಿ 32 ತಿಂಗಳು ಬೊಕ್ಕ ಒಂಜಿ ಹೆಚ್ಚುವರಿ ತಿಂಗಳು ಅಧಿಕ ಮಾಸ ಸೇರ್ಪಡೆ ಹಾಕೊಂಡು ಆ ತಿಂಗಳು ಬರ್ಪುನ ರಡ್ಡ್ ಏಕಾದಶಿ ಓ ಪಂಡ ಎಕಡೆ ತುಯ್ಯ ಒಂಜಿನಿತ್ತೆ ಪದ್ಮಿನಿ ಬೊಕ್ಕೊಂಜಿ ಪರಮ ಏಕಾದಶಿ ಪಂಡದ ಲೆಕ್ಕರ ಇದು ಕ್ರಮವಾದ ಆ ತಿಂಗಳದ ಶುಕ್ಲ ಪಕ್ಷ ಕೃಷ್ಣ ಪಕ್ಷ ದ್ವಾದಶಿದ ಮುನ್ನನೆ ಬರ್ಪುಂಡು ಈ ಈ ದಿನಟ್ಟು ಉಪವಾಸ ಮಂತದ ರಾತ್ರಿ ಇಡೀ ಜಾಗರಣ ಮನ್ಪೊಡು ಈ ಇಂಚ ಮಂತಂಡ ದೇವೋತ್ತಮ ಪರಮ ಪುರುಷನಾಯನ ಶ್ರೀಹರಿ ನಿಕ್ ಬಾಲೆನ ಕರುಣಿಸದ ಆಶೀರ್ವಾದ ಮನ್ಪೇರು ಅಂತ ನಿಕ್ ಜೋಕ್ಲ ಹಾಕೊಂಡು ಇಂಚ ಮಂತಂಡ ಜೋಕ್ಲ ಹಾಕೊಂಡು ದೇವರಿನಿಂದ ಖುಷಿ ಆಪೇರು ಅಂಚದಾರು ಏರ್ ಪನೊಂದುಲೇರು ಕುಲಸ್ಥೇರ್ ಪನೊಂದುಲೇರು ನಾರದೇರು ಓ ನಾರದ ಈ ರೀತಿಯಾದ ಕರ್ದಮ ಮುನಿಕ್ಲೆನ ಪುತ್ರಿಯಾಯಿನ ಅನಸೂಯೆ ಅಂಜನಮ್ಮ ಕರ್ದಮ ದೇವಹೂತಿಗೆ ಏತು ಪುಂಜೋಕ್ಲು ವರ್ಮ ಅದೇ ಅಂಚದ ಕರ್ದಮ ಮುನಿಕ್ಲೆನ ಮಗಳಾಯಿನ ಅನಸೂಯೆ ಈ ವಿಶೇಷ ಏಕಾದಶಿದ ಶಕ್ತಿನ ವಿವರಿಸರು ಇದಕ್ಕೆ ನಾ ಪದ್ಮಿನಿ ಪುತ್ರ ಭಾಗ್ಯ ತನ್ನ ಆಸೆನ ಈಡೇರಿಸುವನೇ ಈ ಸೂಚನೆಯಲ್ಲಿ ಅತ್ಯಂತ ಶ್ರದ್ಧೆರದ ಪಾಲಿಸರಿಗೆ ಅಂಚದ ಪದ್ಮಿನಿ ನೀರನ್ನ ಪರಂದೆ ಸಂಪೂರ್ಣ ಉಪವಾಸ ಮಂತರಿಗೆ ರಾತ್ರಿ ಇಡೀ ಎಚ್ಚರ ಇತ್ತದ ಭಗವಂತನ ಮಹಿಮೆನ ಗುಣಗಾನ ಮಂತೊಂದು ಆನಂದರ್ದು ಡ್ಯಾನ್ಸ್ ಮಂತರಿಗೆ ಎಂದು ನರ್ತಿಸರು ಶ್ರೀ ಕೇಶವ ಅರ್ನ ಭಕ್ತಿಗೆ ಅತ್ಯಂತ ಪ್ರಸನ್ನ ಆದ ಮಹಾನ್ ಗರುಡನ ಬೆರಿತ ಮಿತ್ತು ಕುಳ್ಳುದು ಅರ್ನ ಎದುರು ಪ್ರತ್ಯಕ್ಷ ಆಯರಿಗೆ ಭಗವಂತ ಇಂಚ ಪಂಡರಿಗೆ ಓ ಸುಂದರಿಯೇ ಪುರುಷೋತ್ತಮ ಪನ್ಪುನ ಈ ಅಧಿಕ ಮಾಸದ ವಿಶೇಷ ಏಕಾದಶಿತ್ತಾನಿ ಉಪವಾಸ ಮಂತನ ಮೂಲಕ ಈ ಎಂಕ್ ಅಪಾರ ಸಂತೋಷನ ಉಂಡು ಮಂತದ ದಯದೀದ್ ನಿಕ್ ಬೋಡಾಯಿನ ವರಣ ಕೇಳು ಅಂತ ದೇವರೇ ಬತ್ತು ಕೇಂಡರಿಗೆ ದಾದ ವರಬೋದು ನಿಕ್ ಅಂಚದ ಇಡೀ ಬ್ರಹ್ಮಾಂಡದ ಒಡೆಯನ ಈ ದಿವ್ಯ ನುಡಿನ ಕೇಂದ್ರ ಆ ಪದ್ಮಿನಿ ಪರಮ ಪ್ರಭುಗೂ ಭಕ್ತಿ ಪೂರ್ವಕ ಪ್ರಾರ್ಥನೆ ಸಲ್ಲಿಸದ ಎನ್ನ ಖಂಡನೆ ಇಚ್ಛೆ ಮಂತನ ವರನ ಬೇಡಿ ಜೋಕ್ಲು ಅದೇ ಪುತ್ರ ಐಕ್ ಶ್ರೀ ಕೇಶವ ಕೃಷ್ಣ ಇಂಚ ಉತ್ತರಿಸರೆ ಓ ಸಾಧ್ವಿ ಸ್ತ್ರೀಯೇ
ಯಾನ ನಿನ್ನ ಬಗ್ಗೆ ಮಸ್ತ್ ಸಂತೋಷ ಆತೆ ದಾಯ ಪಂಡ ಎಂಕ್ ತಿಂಗಳೊಡ್ದು ಪ್ರಿಯವಾಯಿನ ತಿಂಗಳು ಬೇತೆ ಇಜ್ಜಿನ್ ಪಂಡ ಈ ತಿಂಗಳು ಬಾರಿ ದೇವರಿಗೆ ಪ್ರಿಯವಾಯಿನ ಅಧಿಕ ಮಾಸ ಅಂಚದ ದಾಯ ಪಂಡ ಎಂಕ್ ತಿಂಗಳೊಡ್ದು ಪ್ರಿಯವಾಯಿನ ತಿಂಗಳು ಬೇತೆ ಇಜ್ಜಿ ಒಕ್ಕ ಈ ತಿಂಗಳು ಬರ್ಪುನ ಏಕಾದಶಿ ಎಂಕ್ ಪುರಾ ಏಕಾದಶಿಲೆರ್ದಲ ಅತ್ಯಂತ ಪ್ರಿಯವಾದುಂಡು ಈ ಎನ್ನ ಭಕ್ತೆ ಅನಸೂಯನ ಸೂಚನೆಲೇನ ಸಂಪೂರ್ಣವಾದ ಪಾಲಿಸದ ಅನಸೂಯ ಕರ್ದಮ ನಮ್ ಮಗಲ್ ಅರ್ಪಂಡಿತರು ಪದ್ಮಿನಿಗ ಐನ್ ಪೂರ ಪಾಲಿಸದ ಅಂಚಾಯನೆಡ್ದವರ ನಿಕ್ ಸಂತೋಷನ ಉಂಡು ಮನ್ಪುನ ಕೆಲಸನ್ ಯಾನ್ ಮನ್ಪೆ ಈ ಬೊಕ್ಕ ನಿನ್ನ ಕಂಡನಿ ಇಚ್ಛೆ ಮಂತನ ಜೋಕ್ಲೇನ ನಿಕ್ಲು ಪಡೆವರನ್ ಪನ್ಪೆ ನೆಕ್ಸ್ಟ್ ಪನ್ಪೇರು ಜಗತ್ತದ ಕಷ್ಟಲೇನ ನಿವಾರಿಸೋನ ಭಗವಂತ ನಂತರ ರಾಜ ಕಾರ್ತವೀರ್ಯಗ ಇಂಚ ಪಂಡಿರಿಗೆ ಓ ರಾಜ ನಿನ್ನ ಹೃದಯದ ಆಸೆನ ಈಡೇರಿಸೋನ ಒವೇ ವರಣಿಕೆಯನ್ನು ಕಾರ್ತವೀರ್ಯಲ ಪದ್ಮಿನಿ ಅದೇ ಅಂಚದ ಕೇಂದ್ರಿಗೆ ನಿನ್ನ ಹೃದಯದ ಆಸೆನ ಈಡೇರಿಸೋನ ಒವೇ ವರಣಿಕೆಯನ್ನು ದಾಯಪಂಡ ನಿನ್ನ ಪ್ರೀತಿದ ಬೊಡೆದಿ ತನ್ನ ಭಕ್ತಿ ಪೂರ್ವಕ ಉಪವಾಸದಿಂದ ಅಪಾಲ ಸಂತೋಷನ್ ಮಂತದಲ್ಲ ರಾಜ ಇದನ್ಕೇನು ಮಸ್ತ್ ಸಂತೋಷ ಪಡ್ತೆಗೆ ಅಂಚ ಸಹಜವಾದ ಆಯೆ ತಾನು ದೀರ್ಘ ಕಾಲಡ್ ಬಯಸ್ಸಿನ ಜೋಕ್ಲೇನೆ ಕೇಂದ್ರ ಕಾರ್ತದೆ ಅಂಚದು ಓ ಬ್ರಹ್ಮಾಂಡದ ಒಡೆಯನೆ ಓ ಮಧುರೈ ರಾಕ್ಷಸನ ಸಂಹಾರಕಣೆ ಮಧು ಪನ್ಪುನ ರಾಕ್ಷಸನ ಕೆರ್ನಾರ ದೇವತೆನಕ್ಲು ಮನುಷ್ಯರ ಸರ್ಪ ರಾಕ್ಷಸ ಇದಿನ ಭೂತ ಪ್ರೇತಗ ಯಾಪಗ್ಲ ಪಂಡ ಸೋಪನ್ನಾರು ಕೇವಲ ಈರ್ನೆಡ್ದು ಮಾತ್ರ ಸೋಳು ನಂಚಿನ ಮಗನ್ ದಯಪಾಲಿಸಲೆ ಪಂಡ ಆರು ಈರ್ನೆಡ್ದು ಮಾತ್ರ ಸೋಪಡು ಬೇತ ಎರಡಲ್ಲ ಸೋಪರು ಅಂಚಿನ ಮಗನ್ ಹೆಂಗ್ ಕೊರ್ಲೆ ಅಂತ ಅನ್ಕೊಂಡು ಪರಮ ಪ್ರಭು ದಾದ ಪನ್ಪೇರು ಕೃಷ್ಣ ಭಗವಂತ ತಥಾಸ್ತು ಅಂಚೆನೆ ಆವಡ್ ಪಂಡದು ಅದೃಶ್ಯ ಕಣ್ಮರೆ ಆಪೇರು ಅಂಚ ರಾಜ ತನ್ನ ಬೊಡೆದಿನ ಬಗ್ಗೆ ಮಸ್ತ್ ಹೆಮ್ಮೆ ಪಡೆದು ಆರ್ನೊಟ್ಟಿಗೆ ತನ್ನ ಅರಮನೆನ ಮರಳಿಯರಿಗೆ ಶೀಘ್ರಡೆ ಪದ್ಮಿನಿ ದಾದಾಯಲಿಗೆ ಬಂಜಿನಾಲ ಅಂಚದ ಬುಕ್ಕ ಮಹಾಪರಾಕ್ರಮಿಯಾಯನ ಕಾರ್ತವೀರ್ಯ ಅರ್ಜುನ ಅರ್ಣ ಮಗೆ ಆದ ಜನಿಸಾಯರಿಗೆ ಅಂಚದ ಆರು ಮೂಜಿ ಲೋಕಡ್ಲ ಅತ್ಯಂತ ಶಕ್ತಿಶಾಲಿ ವ್ಯಕ್ತಿ ಆದಿತ್ತದು ಆ ಕಾರಣ ತರೆತ ರಾವಣನ್ಗಳ ಯುದ್ಧದ ಅರೆನು ಸೋಪಾರ ಸಾಧ್ಯ ಆಯ್ತಿ ಅವು ಕಾರಣ ಸ್ವಲ್ಪ ಪನ್ನೊಂದಿಲ್ಲ ಕೈಟ್ ಗದೆ ಚಕ್ರ ಬೊಕ್ಕ ಆಯುಧಲೇನ ಧರಿಸೈನ ಶ್ರೀ ನಾರಾಯಣನು ಹೊರತುಪಡಿಸದ ಏರ್ಲ ಅರೆನು ಗೆಲ್ಪರೆ ಸಾಧ್ಯ ಇಜ್ಜಂಡು ತನ್ನ ಅಮ್ಮನ ಪದ್ಮಿನಿನ ಏಕಾದಶಿನ ಅತ್ಯಂತ ಕಟ್ಟುನಿಟ್ಟಾದ ಬೊಕ್ಕ ಶ್ರದ್ಧೆರ್ದ ಆಚರಿಸೈನ ಫಲವಾದ ಬತ್ತನ ಪುಣ್ಯರ್ದೆ ಆರು ಆ ಭೀಕರ ರಾವಣನು ಸೋಪಾರ ಸಾಧ್ಯ ನಿಜಿನ ಸಾಧ್ಯಾಪನ ತಂಚದು ನಾರದರೆ ನೆಟ್ಟು ಆಶ್ಚರ್ಯ ಪಡುಪುನ ಹೆಂಚಿನ ಒಳ್ಳೆ ಇಜ್ಜಿ ದಾಯಪಂಡ ಕಾರ್ತವೀರ್ಯ ಅರ್ಜುನ ದೇವೋತ್ತಮ ಪರಮ ಪುರುಷನ ಆಶೀರ್ವಾದದ ಸಾಕ್ಷಾತ್ ರೂಪ ಆದಿತ್ಯರು ಈ ಪಾತ್ರದೊಟ್ಟಿಗೆ ಪುಲಸ್ತ್ಯರು ಮುನಿಕ್ಲು ಅರ್ಧ ಅಲ್ಪರ್ದ ನಿರ್ಗಮಿಸರು ನಾರದರಿಗೆ ಈ ವಿಷಯ ತೆರಿಪದ ಅರ್ಪೋಯರು ಅಂಚದ ಐದು ಬೊಕ್ಕ ಭಗವಂತ ದಾದ ಪಂಡೇರಂದು ಸೂತ ಗೋಸ್ವಾಮಿ ಶೌನಕಾದ ವಿಷ್ಣುಕ್ಲೆ ಪನ್ಪೇರ ಪರಮ ಪ್ರಭು ಶ್ರೀಕೃಷ್ಣಗೆ ಇಂಚ ಮುಕ್ತಾಯ ಮಂತ್ರಿಗೆ ಓ ಪಾಪರಾಹಿತಾಯನ ಯುಧಿಷ್ಠಿರ ಈ ಏನನ ಕೇನ್ನಂಚನೆ ಆನ ಈ ವಿಶೇಷ ಏಕಾದಶಿದ ಶಕ್ತಿನ ನಿಕ್ ವಿವರಿಸದೆ ಅಂಚದು ಓ ರಾಜ ಶ್ರೇಷ್ಠನೆ ಏರ್ ಈ ಉಪವಾಸನ ಆಚರಿಸವೆರ ಅಕ್ಲು ಖಂಡಿತವಾದ್ಲ ಎನ್ನ ವೈಯಕ್ತಿಕ ಧಾಮನ ಮುಟ್ಟುವಿರ ಬೊಕ್ಕ ಅವೇ ರೀತಿ ನಿನ್ನ ಪೂರಾ ಆಸೆಲ್ನ ಈಡೇರಿಸವಡಾಂಡ ಇಲ್ಲ ಅಂಚಿನೆ ಮನ್ಪುಲ ನೀಕ್ ಎಂಚಿನ ಆಸೆ ಉಂಡು ಐನ್ ಈಡೇರಿಸರಿ ಉಪವಾಸ ಕೊತ್ತಲ ಅಂತ ಅನ್ಪೆ ಅಂಚದ ತನ್ನ ಪ್ರೀತಿದ ಕೇಶವನ ಮೋನೆಡ್ದಿ ಪಾತ್ರನಿಕೇನ್ನ ಧರ್ಮರಾಜ ಯುಧಿಷ್ಠಿರ ಆನಂದ ಪಣ ಮಸ್ತ್ ಖುಷಿಯಾಗಿ ಒಕ್ಕ ಟೈಮ್ ಬಂದಾಗ ಆರ್ ಪತ್ನಿನಿ ಏಕಾದಶಿನ ಅತ್ಯಂತ ಶ್ರದ್ಧೆರ್ದು ಆಚರಿಸರು ಸೂತ ಗೋಸ್ವಾಮಿ ಇಂಚ ಮುಕ್ತಾಯ ಮಂತ್ರಿಗೆ ಓ ಶೌನಕ ಮುನಿ ಏನ್ ಸೂತ ಗೋಸ್ವಾಮಿ ಶೌನಕ ಮುನಿ ಪನ್ಪುನ ಸ್ಕಂದ ಪುರಾಣದವೇ ಅಂಚದ ಯಾನಿಕ್ ಪುಣ್ಯದಾಯಕವಾಯಿನ ಈ ಏಕಾದಶಿತ ಬಗ್ಗೆ ವಿವರಿಸದೆ ಏರಾಂಡಲ ಅಧಿಕ ಮಾಸಡ್ ಬರ್ಪುನ
ಏಕಾದಶಿಲೇನು ಪೂರಾ ನಿಯಮಲೇನು ಜಾಗರೂಕತೆರ್ದು ಪಾಲಿಸ ಒಂದು ಭಕ್ತಿರ್ದು ಉಪವಾಸ ಮಂತಂಡ ಅಕಲ ದಿವ್ಯತೆನು ಪಡೆದು ಸಂತೋಷದ ಭಗವದ್ದಾಮಗ ಪೋಪೆರು ఒక ಏರು ಈ ಏಕಾದಶಿತ ಮಹಿಮೆನು ಕೇವಲ ಕೇನುವೆರ ಓದುವೆರ ಅಕಲ ಮಹತ್ತರವಾಯಿನ ಪುಣ್ಯನ ಪಡೆದು ಅಂತಿಮವಾದ ಶ್ರೀಹರಿನ ದಿವ್ಯಧಾಮನ ಪ್ರವೇಶ ಮಂತೇರು ಅದಕ್ಕೋಸ್ಕರ ಕೇಳ್ತಾರೆ ಅಣ್ಣ ನಮ್ಮ ಇದೇನ ಕೇನು ನೇಟು ಪನ್ಪುನಕ್ಲೆ ತುಲ ಸ್ಪಷ್ಟವಾದ ಪನೊಂದು ಭಗವಂತನೇ ಪನೊಂದುಲೆ ತುಲ ನನ್ನ ರಿಪೀಟ್ ಮನ್ಪೆ ಮಸ್ತ್ ಇಂಪಾರ್ಟೆಂಟ್ ಇದೆ ಅಂತ ಹೇಳಿ ನಮ್ಮ ಕೇನ್ ನೇಟೆ ಫಲ ಬರ್ತದೆ ಇಲ್ಲ ಇದಕ್ಕೋಸ್ಕರ ಮಹಿಮೆ ತೆರೆಯೋಡು ಪನ್ಪೆ ಭಗವಂತ ಪನ್ಪೇರ್ ದಾದ ಪನ್ಪೇರ್ ತುಲೆ ಲಾಸ್ಟ್ ವಿಷಯ ಏರಾಂಡಲ ಅಧಿಕ ಮಾಸಡ್ ಬರ್ಪುನ ಏಕಾದಶಿತ ಪುರಾ ನಿಯಮಲ್ನ ಜಾಗರೂಕತೆರ್ದು ಪಾಲಿಸ ಒಂದು ಭಕ್ತಿರ್ದು ಉಪವಾಸ ಮಂತೇಂಡ ಅಕ್ಲ ದಿವ್ಯತೆನ ಪಡೆದ ಸಂತೋಷದ ಭಗವದ್ದಾಮನ ಪೋಪೇರು ఒక ಏರು ಈ ಏಕಾದಶಿತ ಮಹಿಮೆನ ಕಾಲಿ ಕೇನುವಾರ ಅದೇ ಕೇಂದಲ್ಲ ಇಜಿನ ಓದುವೆರ ಅಕ್ಕಲ್ಲ ಮಹತ್ತರವಾಯಿನ ಪುಣ್ಯನ ಪಡೆದು ಅಂತಿಮವಾದ ಶ್ರೀಹರಿನ ದಿವ್ಯಧಾಮದ ಪೋಪೇರು ಅಂಜದ ಇಡೇಗ ಸ್ಕಂದ ಪುರಾಣದ ಅಧಿಕ ಮಾಸದ ಪುರುಷೋತ್ತಮ ತಿಂಗೊಳ್ದ ಶುಕ್ಲ ಪಕ್ಷ ಬರ್ಪುನ ಪದ್ಮಿನಿ ಏಕಾದಶಿತ ಮಹಿಮೆ ಇಡೇಗ ಮುಕ್ತಾಯ ಆಗುವುದು ಹರೇ ಅಂಚಂದು ಎಲ್ಲೆ ಬರ್ಪುನ ಏಕಾದಶಿತ ಮಹಿಮೆ ಅಂಚದ್ ಭಾರಿ ವಿಸ್ತಾರವಾದ ನಮ್ಮ ಕೇರ್